ಎನ್ನ ಪುದರ್ ಆನಂದೇಂದು, ಊರು ಬುಡೋಲಿ, ಬುಡೋಲಿ ಮಡಾಲ ಮನೆ ಆನಂದ ನಲಿಕೆ. ಬೊಕ್ಕ ಎನ್ನ ಪ್ರಾಯ, ಎನ್ನ ಪುಟ್ಟುನ ಡೇಟ್ 1976 ಏಪ್ರಿಲ್ 1. ಸಾಧಾರಣ ಎಂಕ್ 40-45 ವರ್ಷ ಪ್ರಾಯ ಉಂಡು. ಯಾನ್ ನೇಮಕಟ್ಟೆರ ಶುರುವಾದ್ ಸಾಧಾರಣ ಎಲ್ಲಿ ಎಪ್ಪುನಗ ಅಪಗ ಒಂಜಿ ಆಟಿಕಲೆಂಜಿ ಪೂರ ಪೋವೊಂದಿತ್ತುಂಡು. ಅಪಗ ಏನ 5 ವರ್ಷಡು ಏನ ಎನ್ನ ಪಪ್ಪ ಆಟಿಕಲೆಂಜಿನ್ ಕಟ್ಟದೆರ್. ಸುರು ಕಟ್ಟದನೆ ಆಟಿಕಲೆಂಜಿ ಅಂದ್ ಅವು ಇಲ್ಲ ಎಲ್ಲೆ ಪೋಪುನ ಆಟಿ ತಿಂಗಳು. ಅವೆಡ್ ಬೊಕ್ಕ ಎಂಕ್ 13 ವರ್ಷ ಪ್ರಾಯಡು ಸುರು ಕಟ್ಟುನ ದೈವ ಪಂಡ ಕಲ್ಲುರ್ಟಿ. ಅಪಗ ಯಾನ್ ಒಂಟಿಯಾದ್ ಕಟ್ಟದನತ್ ಎನ್ನ ಮಾಮನೊಟ್ಟುಗು ಆರ್ ಪಂಜುರ್ಲಿಗೆ ಯಾನ್ ಕಲ್ಲುರ್ಟಿ. ಸುರು ಕಟ್ಟದನ ದೈವ ಕಲ್ಲುರ್ಟಿ. ಅಪ ಎಂಕ್ 13 ವರ್ಷ ಪ್ರಾಯ. ಯಾನ್ ಅವೆ 13 ವರ್ಷ ಕಲ್ಲುರ್ಟಿ ಕಟ್ಟದ ಅವೆಡ್ ಬೊಕ್ಕ ಕಲ್ಲುರ್ಟಿಗೆ ಹೆಚ್ಚಿ ಕಟ್ಟುನ ದೈವ ಅಪಗ ಕಲ್ಲುರ್ಟಿಗೆ. ಅವೆಡ್ ಬೊಕ್ಕ ಒಂತೆ ಪ್ರಾಯ ಬದಕನ ಹಿರಿಯಾಕ್ಲು ಪಪ್ಪ ಕಟ್ಟೊಂದು ಇತ್ತಿನ ದೈವ ಪಪ್ಪ ಸಿದ್ದಮ್ಮೆರ್ ಮಾತ ಕಟ್ಟಿಯರು. ಅವು ರಾಜನ ದೈವಲು ಮಾತ. ಐದಕ್ಕೆ ಯಾನ್ ಬಾಕಿ ಬಾಕಿ ದೈವಲು ಕಟ್ಟರೆ ಶುರುವಂತೆ. ಐಕ ಪಪ್ಪನ ಒಂಜಿ ಉಪದೇಶ ಪ್ರಕಾರ ರಾಜನ ದೈವಲು ಕಟ್ಟರೆ. ಇತ್ತೆ ಎಂಕ್ಲನ ಪ್ರಧಾನ ದೈವ ಪಂಡ ಎಂಕ್ಲನ ಈ ಮುಗೇರ್ನಾಡ ಸಾರಸೀಮೆ. ಈ ಮುಗೇರ್ನಾಡ ಸಾರಸೀಮೆಡ್ ಮಾನಿ, ಅರೆಬೆಟ್ಟು, ಪೆರಜ ಈ ಮೂಜಿ ಗ್ರಾಮಗು ಒಂಜಿ ದೈವ, ಅವು ಗುಡ್ಡಚಾಮುಂಡಿ. ಬೊಕ್ಕ ಇಟ್ಟು ಪರಿವಾರ ದೇವರುಲ್ಲ ವಾರಸು ಗುಡ್ಡಚಾಮುಂಡಿ, ಪ್ರಧಾನಿ ಪಂಜುರ್ಲಿ, ಬಂಟೆದಿ ಮಲೆಭರತಿ ಪನ್ಪಿನ ದೈವ. ಐಕ್ ಯಾನ್ ಕಟ್ಟೊಂದುಲ್ಲೆ. ಬೊಕ್ಕ ಎನ್ನ ಹಿರಿಯಕ್ಲೆಗ್ ನ ಲೆಕ್ಕೊಡು 11 ಗ್ರಾಮಡ್ ರಾಜನ ದೈವ ಕಟ್ಟುನಕುಲು. ಅವು 11 ಗ್ರಾಮ ಪಂಡ ಮಾನಿ, ಪೆರಜ, ಅರೆಬೆಟ್ಟು, ಸಂಬೂರು, ಅಡಪಿಲ, ಬೊಕ್ಕ ಕೋರ್ಯ, ಬೊಕ್ಕ ಇಂಚ ಸುಮಾರು ದೈವದ ಜಾಗಡ್ ನೇಮ ಕಟ್ಟೊಂದುಲ್ಲ. ಐಟ್ ಮಲ್ರಾಯ, ಪಿಲ್ಚಾವಂಡಿ, ಬೊಕ್ಕ ಅಣ್ಣಪ್ಪಿ, ಬೊಕ್ಕ ಸಿರಾಡಿ, ಬೊಕ್ಕ ರಕ್ಕೇಶ್ವರಿ, ಬೊಕ್ಕ ಇಂಚ ಮಾತ ದೈವಲು ಉಲ್ಲ. ಆ ದೈವಲೆನ್ ಮಾತ ಇತ್ತೆ ಯಾನ್ ಕಟ್ಟೊಂದುಲ್ಲೆ. ಬೊಕ್ಕ ಬಾಕಿ ದೈವಲೆಗ್ ಮಾತ ಎನಡ್ದ್ ಮೆಗ್ಗೆಲ್ಲು ಎನ್ನ ಸಂಸಾರ ಕಟ್ಟೊಂದುಲ್ಲೆರ್. ಜಾಸ್ತಿ ಕಟ್ಟೊಂದಿನ ದೈವ ಪಂಡ ಯಾನ್ ಒಂಜಿ 10-20 ವರ್ಷ ದುಂಬು ಕಲ್ಲುರ್ಟಿ ಕಟ್ಟೊಂದಿತ್ತೇನೆ. ಹೈಯೆಸ್ಟ್ ಪಂಡ ಅವು ಕಲ್ಲುರ್ಟಿ ಕಟ್ಟೊಂದಿತ್ತೇನೆ. ಐದಕ್ಕೆ ಈ ರಾಜನ ದೈವ ಕಟ್ಟರೆ ಶುರು ಬೊಕ್ಕ ಹೆಚ್ಚಿ ಕಟ್ಟುನಂಚಿನ ದೈವ ಪಂಡ ಪಂಜುರ್ಲಿ. ಬೊಕ್ಕ ಕಟ್ಟಂದಿನ ದೈವ ಪಂಡ ಕೋಡದಬ್ಬು. ಕೋಡದಬ್ಬು ದೈವ ಕಟ್ಟುದಿಜ್ಜಿ ಯಾನ್. ದಾಯೆ ಪಂಡ ಅವು ಸಿರಿಮುಡಿಯರ್ನ ದೈವ ಕಟ್ಟುನಕುಲು ಗಡಿ ಆಪುನ ದೈವ ಕಟ್ಟರಲ್ಲಿ. ಕೋಡದಬ್ಬುಡು ಒಂಜಿ ಕಟ್ಟುಂಡು ಗಡಿ ಆವೊಡು ಪನ್ಪ. ಅಂಚ ಗಡಿ ಆಪುನ ದೈವಗ್ ಯಾನ್ ದುಂಬು ಕಟ್ಟೊಡು, ಸಿರಿಮುಡಿಯೇರಿಯರ ದುಂಬು ಕಟ್ಟೊಡು. ಸಿರಿಮುಡಿಯರ್ನ ಹಿಡಿದು ಬೊಕ್ಕ ಆ ದೈವ ಗಡಿ ಆಪುನ ದೈವ ಕಟ್ಟರಲ್ಲಿ. ಅಂಚ ಅದರ ಕಟ್ಟಂದಿನ ದೈವ ಸಿರಾಡಿ ಇಂದು ಕೋಡದಬ್ಬು. ಸಿರಾಡಿ ಬಾಕಿ ದೈವಲಿ ಮಾತ ಕಟ್ಟುದು. ಎನ್ನ ಪಪ್ಪನ ಪುದರ್ ಬೊಗ್ರ ನಲಿಕೆ ಅಂದ್. ಆರ್ ಮಾತ ದೈವದವೇ ಚಾಕ್ರಿ ಮಂತೊಂದಿತ್ತೆರ್. ಬೊಕ್ಕ ಆರ್ ಒಂಜಿ ಸಜ್ಜನೆ ಸಾಧು. ಅಂಚ ರಾಜನ ದೈವಲೆಗ್ ಮಾತ್ರ ಕಟ್ಟೊಂದಿತ್ತೆರ್. ಬಾಕಿ ಇತರ ದೈವಲೆಗ್ ಮಾತ ಆರ್ನ ಮೆಗ್ಗೆಲೆನ್ ಕಟ್ಟೊಂದಿತ್ತೆರ್. ಬೊಕ್ಕ ಎಂಕುಲು ಆ ಸಂದರ್ಭಡ್ ಒಂಜಿ ಕುಲಕಸ ಮಂತಿತ್ತೆರ್. ಮುಟ್ಟಾಲೆ ಕಟ್ಟುನವು, ಪಜೆ ಮಡಿಪುನವು, ಬಾಕಿ ಇತರ ಸಮಯಡ್ ಅವು ಮಂತೊಂದಿತ್ತೆರ್. ಆರ್ ರಾಜನ ದೈವಗ್ ಮಾತ್ರ ಕಟ್ಟೊಂದಿತ್ತೇನೆ. ಅಂಚ ಆರ್ನ ಉಪದೇಶ ಪ್ರಕಾರ ಎಂಕುಲು ಬಾಕಿ ದೈವದ ಬೇಲೆ ಮಂತೊಂದುಲ್ಲ. ಎನ್ನ ಎಂಕ್ ಒಂಜಿ ಆನ್ ಮಗೆ, ರಡ್ಡ್ ಪೊಂಜೋಕುಲು. ಎನ್ನ ಮಗೆ ಇತ್ತೆ 5ನೇ ಕ್ಲಾಸ್ ಶಾಲೆಗ್ ಪೋವೊಂದುಲ್ಲೆ. ಆಯಗ್ 10 ವರ್ಷ ಕರಿಂಡಾತಿ. ಆಯನ್ 7 ವರ್ಷಡು ಎಂಕಲ್ನೊಟ್ಟಿಗೆ ಗುಡ್ಡ ಚಾಮುಂಡಿ ಆದ್ ಅಣ್ಣ ಪಂಜುರ್ಲಿ ನಗರ ಒಂಜಿ ಭವನ ಆಯೆರೆ ಉಂಡು. ಆ ಭವನಗ್ ಕಟ್ಟದೆ. ಇತ್ತೆಲ ಭವನ ಕಟ್ಟೊಂದುಲ್ಲೆ. 2 ವರ್ಷದಿಂಚಿ ಎಂಕಲ್ಪ ಒಂಜಿ ಕಂಬುಲದವರಿ ನೇಮ ಆಪುಂಡು. ಅವು ರಾತ್ರೆ ಗುಡ್ಡ ಚಾಮುಂಡಿ ದೈವ ಅಂಡ ಪಗೆಲ್ ಕಂಬುಲಗ್ ಪೂಕರೆ ಪಾಡ್ದ್ ಕೊರಗಲ ಬಿರ್ಮೆರೆಗ್ಲ ಆಯೆರೆ ಉಂಡು. ಆ ಬಿರ್ಮೆರೆಗ್ ಎನ್ನ ಮಗನ್ ಕಟ್ಟದೆ. ಕರಿನ ವರ್ಷ ಕಟ್ಟುದು ರಡ್ಡ್ ದಿಕ್ಕಡ್ ಆಪುಂಡು ಅವು ರಡ್ಡ್ ಜಾಗೆಡ್. ಈ ಸೈಡ್ಲ ಒಂಜಿ ಜಾಗೆದ ಆಂಡ್ ನನೊಂಜಿ ಜಾಗೆದಲ್ಲ ಒಂಜಿ ಆವೊಂದು ಆಪುಂಡು. ಅಂಚ ಆಯೆ ಶಾಲೆಗ್ ಪೋಪುನಂಚಿನ ಒಟ್ಟುಗು ದೈವದ ಬಗೆಕ್ ಯಾನ್ ಆಯನ್ ಇಂಟ್ರೆಸ್ಟ್ ಕೊರೊಂದುಲ್ಲೆ. ದೈವದ ಬಗೆ ಬೊಕ್ಕ ಎಂಕಲ್ನ ನಡತೆ ತುತ್ತು ವಾ ರೀತಿ ದೈವದ ಕಲಟ್ ಬೋಡು ಐತ ಬಗ್ಗೆ ಎಂಕ್ಲು ಎಂಕ್ ಎಲ್ಲಿ ಆಗ್ಲಿಗೆ ಎನ್ನ ಕುಟುಂಬಕ್ಕೂ ಐತ ಬಗ್ಗೆ ಎಲ್ಲ ಪಂಡದಲ್ಲಿ ಎಂಕ್ಲು ಮಾತ ಐತ ಬಗ್ಗೆ ಕುಲೊಂದು ಪಾತೆರೊಂದುಲ್ಲ. ಬೊಕ್ಕ ಎನ್ನ ಎಂಕ್ಲು 4 ಜನ ಎನ್ನ ಪಪ್ಪಾಗ ಅಕ್ಲು ಮೆಗಿ ಬಲೆ ಆದಿತ್ತುಂದಂಡ 3 ಜನ ಚಿಕ್ಕಪ್ಪನ ಜೋಕುಲ್ಲ ಎಂಕ್ಲು 3 ಜನ ಒಟ್ಟು ಎಂಕ್ಲು 10 ಜನ ಮೆಗಿ ಬಲೆ ಉಲ್ಲ. ಅಕ್ಲು ಪೂರ ಎಂಕ್ಲ ದೈವ ಚಕ್ರನಾಗ್ಲು ಅತ್ತಂದೆ ಎನ್ನ ಎಂಕ್ಲು ಎನ್ನ ಪಪ್ಪ ಎಂಕ್ಲು 4 ಆನು 5 ಪೊಣ್ಣು 3 ಆನು 8 ಜನ. ಈ 3 ಪೊಂಜೋಕುಲ್ನ ಜೋಕುಲು ಎನ್ನ 60 ನಕಲು ಅಕಲ್ ಪೂರ ದೈವದ ಚಾಕ್ರಿ ಮಾಡ್ತೊಂದುಲ್ಲೆರ್. ವಿದ್ಯಾ ತಂದ್ರ ಇಂಗ್ ನನಂಜಿ ಬೊಕೊಂಜಿ ಬೇಲೆ ಪೂರ ಇತ್ತುಂದಾಂಡಲ ಅಕುಲು ದೈವದ ಚಾಕ್ರಿ ಬರ್ಪೆರ್. ಅಂಚ ಎಂಕ್ಲು ಸುಮಾರು ಜನ ದೈವ ಚಾಕ್ರಿ ಮಲ್ತೊಂದುಲ್ಲ. ನೇಮ ಕಟ್ಟೆರೆ ಎಂಕ್ ಪ್ರೇರಣೆ ಕೊರ್ತುನ ಎನ್ನ ಪಪ್ಪ. ಪಪ್ಪ ಪಂಡ ಎಂಕ್ಲು 3 ಜನ ಮೆಗ್ಗಿ ಬಲ್ಲೆ ಅಂಡ್ಲ ಎನ್ನ ಅಣ್ಣೆ ಯಾನ್ ಎನ್ನ ಮೆಗ್ಗಿ. ಅಂಡ ಎನ್ನ ಪಪ್ಪಾಗ ಎನ್ನಡನ್ನೇ ಬಾರಿ ಮನಸ್ಸು ಈಯೇ ಕಟ್ಟೋಡು ದೈವ ಅಂದ್ ಪಂಡದು. ಬೊಕ್ಕ ಈ ಕಟ್ಟುವ ಕಟ್ಟುವ ನಮ್ಮ ಧೈರ್ಯ ಎಂಕ್ ಕೊರಂತನ ಅಕ್ಲ ಈ ಪ್ರೋತ್ಸಾಹ ಎಂಕ್ ಬಾರಿ ಇಷ್ಟ ಅಂಡ್ ಅಂಚ ಪಪ್ಪನೇ ಎಂಕ್ ಇಂಟ್ರೆಸ್ಟ್ ಕೊರಿಯೆರ್. ಬೊಕ್ಕ ಎನ್ನ ಪಪ್ಪನ ಒಟ್ಟಿಗೆ ಬೆಗರುಜ್ಜೊಂದು ಪ್ರತಿ ಪಪ್ಪ ನೇಮ ಕಟ್ನಾಲ ಒಟ್ಟುಗಿತ್ತನಾರು ಎನ್ನ ಎಲ್ಲಿಯ ಚಿಕ್ಕಪ್ಪೆ ಮಾದಪ್ಪೆ ಪದಾರು. ಅಂಚ ಪಪ್ಪರದ ನಂತರ ಪಪ್ಪನ ಬೇಲೆನು ಆ ಪಪ್ಪ ತೀರಂದಿನಪಗ ಮಾದಪ್ಪ ಚಿಕ್ಕಪ್ಪೆ ಕಟ್ನಾಗ ಆರ್ನೊಟ್ಟಿಗೆ ಎಂಕುಲು ಆ ಬೆಗರುಜ್ಜಿನ ಆರ್ನೊಟ್ಟಿಗೆ ಚಾಕ್ರಿ ಮನ್ಪುನವು ಬೇಲೆ ಮಲ್ತೊಂದಿತ್ತ. ಅಂಚ ಆರೆಗ್ ಎನ್ನಡ ಬಾರಿ ಪ್ರೀತಿ ಎನ್ನ ಚಿಕ್ಕಪ್ಪಗ್ಲ. ಅಂಚ ಪಪ್ಪರ್ದ್ಲ ಚಿಕ್ಕಪ್ಪರ್ದ್ಲ ಈ ಪ್ರೋತ್ಸಾಹದವರ ಅಕ್ಲ ಇಂಟ್ರೆಸ್ಟ್ ಇದ್ದವರ ಯಾನು ದೈವ ಚಾಕ್ರಿ ಬೈದ ಕಾರಣ. ಬೊಕ್ಕ ಎಂಕ್ ಕಲಟ್ಟೊಂಜಿ ಧೈರ್ಯ ಕೊರ್ದು ದೈವ ಕಟ್ಟೆರ ಪಿದೈ ಮಾತ ಪೋದು ಬಾಕಿ ಊರುಡು ಮಾತ ಪೋದು ಒಂಜಿ ಇಲೆಚ್ಚಿದ ದೈವ ಮಾತ ಕಟ್ಟೆರ ಪ್ರೋತ್ಸಾಹ ಕೊರ್ನೆ ಕೊರ್ತನಾರ್ ಪಂಡ ಬೊಕ್ಕ ಇಂಟ್ರೆಸ್ಟ್ ಕೊರ್ತನಾರ್ ಧೈರ್ಯ ತುಂಬನಾರ್ ಪಂಡ ಎನ್ನ ಗುರುಸ್ಥಾನ ದೀವೊಂಡ ಪಂಡ ಸೇರದ ಲೋಕಾಯೆರ್ ಸೇರ ಲೋಕಾಯೆರ್. ಆರ್ ಎಂಕ್ಲ ಬಂಟ್ವಾಳ ತಾಲೂಕುಡು ಒಂಜಿ ನಲಿಕೆ ಸಮುದಾಯಗ್ ಗುರುಂದು ಪನೊಲಿ ಆತ್ ತಿಳಿವಳಿಕೆದಾರ್. ಆರ್ ಬಾರಿ ಇಂಟ್ರೆಸ್ಟೆಡ್ ಲೆತ್ತೊಂದು ಆರೇ ಗೊತ್ತಿತ್ತನಂಚಿನ ವಿದ್ಯೆನು ಈ ಧಾರ್ಮಿಕವಾಯಿನಂಚಿನ ಪ್ರತಿ ವಿಷಯ ಅರೆಗೆ ತೀರುಂಡು ಐನ್ ಪೂರ ಕಲ್ಪಾಯಿನಂಚಿನ ಒಟ್ಟುಗು ಬೊಕ್ಕ ಈ ಚಾರಿತ್ರ್ಯದ ಬಗ್ಗೆ ಬೊಕ್ಕ ದುಂಬುದ ಪುರಾಣದ ಬಗ್ಗೆ ಐತ ಬಗ್ಗೆ ಮಾತ ಎಂಕ್ ಎಡ್ಡೆ ಉಪದೇಶ ಕೊರ್ತೆರ್ ಎಡ್ಡೆ ಎಂಕ್ ತೆರಿಪಾದೆರ್. ಅಂಚದವರ ಆರೆನೆಯಾನ್ ಗುರುಸ್ಥಾನಡು ಆರೆನೆಯಾನ್ ದೀವೊನೊಡು ಆಪುಂಡು ಆರೇ ಎನ್ನ ಗುರು. ದೈವ ಆರಾಧನೆದ ಬಗ್ಗೆ ಪನ್ಪುಂಡ ದುಂಬು ಒಂಜಿ ರೀತಿ ದೈವದ ಆರಾಧನೆ ಇತ್ತು ಇತ್ತೆ ಒಂಜಿ ರೀತಿದ ಆರಾಧನೆ ಆವೊಂದುಂಡು. ದುಂಬು ಪಂಡ ಯಾನ್ ಎಲ್ಲಿ ಉಪ್ಪುನ ಸಂದರ್ಭಡು ಒಂಜಿ ದೈವಗ್ ಇಂಚನೆ ಒಂಜಿ ಕಟ್ಟುನಿಟ್ಟು ಇತ್ತುಂಡು ಅವೇ ಪ್ರಕಾರ ದೈವದ ಆವೊಡು. ಇತ್ತೆ ಮಾತ ಕಟ್ಟುನಿಟ್ಟು ಒಂಜಿ ಮಲ್ತ್ ಒಂಜೆಟೆ ಮಲ್ಪೆರ್ ಮಾತ ದೈವಗಳ ಒಂಜೆ ಕಟ್ಟುನಿಟ್ಟು ಮಲ್ಪೆರ್. ಅಂಚದವರ ಪನಿ ವ್ಯತ್ಯಾಸ ಉಂಡು. ಐನ್ ನಮ ಇಂಚ ಮಾತ ಬಾಕಿದಕಲ್ನ ಪ್ರಚಾರ ಮಲ್ಪುನೆಡ್ದ್ ಎಡ್ಡೆ ಜಾಗೆಡ್ ಕುಲ್ಲುದು ಐನ್ ಒಂಜಿ ಪಾತೆರ್ದ್ ದೈವ ಕೊರ್ಪುನಕುಲ್ಲ ದೈವ ಚಾಕ್ರಿಗೆ ಸಂಬಂಧಪಟ್ಟನ ಆ ದೈವ ವರ್ಗ ಚಾಕ್ರಿ ವರ್ಗ ಮಾತ ಆಡಳಿತ ವರ್ಗ ಪೂರ ಸೇರ್ದ್ ಐನ್ ಕುಲ್ಲುದು ಮೆತ್ತುದು ಮಿತ್ತಿಗೆ ಇಂಚ ಆವೊಡು ಪನ್ಪುನ ಒಂಜಿ ಆಲೋಚನೆ ಮಲ್ತೊಂದುಂಡ ಐಕ್ ಎಡ್ಡೆ ಸರಿಯಾದ ಸಾಥ್ ಇಕ್ಕುಂದು ಪನ್ಪುನ ಒಂಜಿ ಅಭಿಪ್ರಾಯ. ಎಂಕಲ್ನ ಈ ದೈವದ ಕಲಟ್ ದೈವ ಒಂಜಿ ಸಂಧಿ ಪನ್ಪುನ ಕಟ್ಟ್ ಪೂರ್ವೊಡು ಇತ್ತು ದುಂಬು ಅಂತೆ ಹಿರಿಯಾಕಲ್ನ ಕಾಲೊಡು ಇತ್ತು. ಎನ್ನ ಪಪ್ಪ ಕಟ್ಟೆರ ನೇಮ ಕಟ್ಟೆರ ಪೋವೊಂದಿಪ್ಪುನಗ ಎನ್ನ ಅಮ್ಮ ಅಮ್ಮನ ಪುದರ್ ಗಂಗು ನಲಿಕೆ ಆರ್ ಸಂಧಿ ಪೂರ ಪಂಡೊಂದಿತ್ತೆರ್ ಮಾತ ದೈವದ ಜಾಗೆಗ್ ಪೋದು ಒಂಜಿ ಅರ್ಧಲ ಕೊಲ್ನಗ ನೇಮ ಸುರು ಸ್ಟಾರ್ಟ್ ಮಲ್ಪುನಗ ಜಾರೆ ಸಂಧಿ ಒಂಜಿ ಪನಿಯೆರೆ ಉಂಡು. ಆ ಜಾರೆ ಸಂಧಿ ಪಂಡ ಈ ತುಳುನಾಡ್ ಬೊಕ್ಕ ಸೃಷ್ಟಿ ಆಯಿನಿಗೆ ಮಾತ ಆಯಿನ ಬೊಕ್ಕ ಈ ತುಳುನಾಡ್ ಒಂಜಿ ಜಾರೆಂದ್ ಪಂಡ ಅತನ ವಜ್ರ ವೈಡೂರ್ಯ ಬಂಗಾರ ಅಂಚ ಅವು ಪಂಡ ಶ್ರೀಮಂತಿಕೆ ಅವೇನು ಈ ದೈವಲೆಗ್ ಪೂರ ಒಂಜಿ ದೈವಲೆನ್ ಪೂರ ಭೂಮಿ ಕಡಪುಡ್ನಾರ್ ಪಂಡ ಲೋಕದ ಒಡೈ ಈಶ್ವರಿ ಅಂದ್. ಅಂಚ ಈಶ್ವರಿ ಒಂಜಿ ನರಮಾನ್ಯ ಸೃಷ್ಟಿ ಮಲ್ತುದು ಪಂಡ ಒಂಜಿ ಆರ್ನ ಆತ್ಮಶಕ್ತಿನ್ ಒಂಜಿ ಸೃಷ್ಟಿ ಮಲ್ತುದು ಜಾರೆ ಜಂಬವೇಂದ್ ಪನ್ಪುನೆ. ಆ ಜಂಬವನ ಕಡಪುಡ್ದು ಜಾರೆ ಪತೊಂದು ಬರ್ಪುನ ಅಂಚಿನ ಸಂಧಿ ಐದು ಬೊಕ್ಕ ಆ ಜಾರೆ ಕಣತಿನದವರ ಈ ತುಳುನಾಡ ಅಭಿವೃದ್ಧಿ ಆಪುನೆ. ದೈವ ಆರಾಧನೆ ಆಪುಂಡು ಪಂಡ ದೈವ ಸುರು ಅರ್ಧಲ ಕುಲ್ಲಕ ಆ ಜಾರ ಸಂಧಿ ಅವೇನು ಕಟ್ಟುನ ಕಟ್ಟುನ ಅರ್ಧಲ ಕುಲ್ಲ ಕಟ್ಟುನಾರ್ಲ ಬೊಕ್ಕ ಆಕಲ ಸಂಸಾರ ಪೊಂಜವನ್ ಪೊಂಜನಕಲ್ಲ ಆ ಒಂಜಿ ಸಂಧಿಡು ಮೂಜಿ ರಾಗ ಉಂಡು ಆ ಮೂಜಿ ರಾಗೋಡು ಪನ್ಪುನ ಒಂಜಿ ಬಾರಿ ಪೊರ್ಲಿತ್ತುಂಡು ಅಪಗ ಅವೇನು ಇತ್ತೆದ ಕಾಲೋಡು ಅವು ಪಿರ ಪಿರ ಉಂಡು ಪಿರ ಪಿರ ಪೋಪುನ ಪನ್ನಗ ಇತ್ತೆದ ಈ ವೈಭವ ಪಂಡ ವಿಜೃಂಭಣೆ ವಾದ್ಯ ಬ್ಯಾಂಡ್ ಉಂದು ಮಾತ ವಿಜೃಂಭಣೆ ಅನ್ನಾಗ ಮುಲು ಸಂಧಿ ಅಗತ್ಯ ಇಜ್ಜಿ ಐಟ್ ನಲಿಪುನಯೆ ರಂಪುಡು ಪೋಪುನಯೆ ಬೀಷ ಮಲ್ಪುನಯೆ ಏರು ಅಕ್ಲೆಗ್ ಒಂತೆ ಪುದಾರ್ ಜಾಸ್ತಿ ಅಂಚ ದುಂಬು ದುಂಬು ಬತ್ತನೆಡ್ದವರೆ ಈ ಸಂಧಿ ಪಿರ ಪಿರ ಬತ್ತುಂಡು ಆ ಈ ಪಿರ ಪಿರ ಬತ್ತಲ ಕೋನಿ ಎಂಕಲ ಜನ ಕೊಡ್ಲಾತ್ರಿ ಪೊಂಜನಾಕ್ಲು ಪೂರ ಸಂಧಿ ಕಲ್ಪನೆ ಮಾತ ಪಿರ ಪಿರ ಬತ್ತೆ ಪೊಂಜನಾಕ್ಲು ದೈವದಡಿ ಪೋಪುನ ಅಗತ್ಯ ನಿಜ್ಜಿಂದ ಒಂದು ಬತ್ತುಂಡು. ಅವೇ ದುಂಬು ಮಸ್ತ್ ಪೊಂಜನಾಕ್ಲು ಸಂಧಿ ಬಣ್ಣ ನಿಂತೇರು ದೈವಗು ದೈವ ಓಲ ಪೊಂದಾನ್ಲ ಪಂಜನಾಕ್ಲೆ ಆಂಜನಾಕ್ಲು ಕಟ್ಟೆರಿತ್ತಂದಂಡ ಆಕಲ ಪಂಜನಾಕ್ಲು ಬತ್ತು ಸಂಧಿ ದೈವದ ಸಂಧಿ ಬಣ್ಣ ನಿಂತೇರು. ಇತ್ತೆದ ಕಾಲಡು ಬಾರಿ ಕಮ್ಮಿ ಆತುಂಡು ಅವು ಕಮ್ಮಿ ಆಪುನ ಪಂಡ ಉಂದೇ ಉದ್ದೇಶ ಏನಿತ್ತೆ ಪನ್ಲಕನಿ ಸಂಧಿದ ಬಗ್ಗೆ ಆತ್ ಗಮನ ಕೊರ್ಪುಜೆರ್ ಜನಕುಲು ಸಂಧಿ ಇತ್ತೆ ದೇವೆರೆಗ್ ಒಂಜಿ ಪೂಜೆ ಮಲ್ಪೊಡು ಭಟ್ಟನಕ್ಲು ಪೂಜೆ ಮಲ್ಪೆರ್ತ ಪೂಜೆ ಸಂದಾಯ್ತ ಆಪುನತ್ತ ಅಂಚನೆ ದೈವಗ್ ಒಂಜಿ ಸಂಧಿ ಮಲ್ಪುನವು ಅವು ಪೂಜೆ ಮಲ್ತಲಕ ಎಂಕಲಕ ನೆಟ್ಟ್ ಐನ್ ಕಟ್ಟು ಕಟ್ಟಲಲ್ಲ ಐನ್ ಪನೊಡಿ ಸತ್ಯನಾರಾಯಣ ದೇವರ ಪೂಜೆದ ಚರಿತ್ರೆನ ಪೂರ ಅತ್ತಂದಲ್ಲ ಕಟ್ಟು ಕಟ್ಟಲಲ್ಲ ಭಟ್ಟನಕ್ಲು ಪನ್ಪೆರ್ತ ಅಂಚನೆ ಎಂಕುಲು ಐನ್ ಸಂದಾಯ ತಾವಡತ್ತ ಅಂದ್ ಕಟ್ಟು ಕಟ್ಟಲೆಲ್ಲ ಮಲ್ಪುನೆ ಪೂರೈಕೆ ಐನ್ ಪನ್ಪುನಂಚಿನ ಅವಕಾಶ ತಿಕ್ಕುಜಿ ಅಂಡ ಅವಕಾಶ ತಿಕ್ಕುಂಡ ಎಡ್ಡೆ ಐನ್ ತಿಕ್ಕುಲಕ ಮಾತೆರ್ಲ ಸೇರ್ದ್ ಮಲ್ತುಂಡ ಎಡ್ಡೆ ಸಂಧಿಯೇ ಪ್ರಧಾನ ದೈವಗ್ ಆನ್ ಪನ್ಪುನ ಇನ್ನೊಂಜಿ ಅಭಿಪ್ರಾಯ. ದುಂಬುದ ಕಾಲೋಡು ಎಂಕ್ಲೆಗ್ ದೈವ ಕಟ್ಟುನಕ್ಲೆಗ್ ಒಂಜಿ ಕೊರ್ಪುನಂಚಿನ ಮರ್ಯಾದೆ ತೂಪುನಂಚಿನ ರೀತಿ ಒಂಜಿ ರೀತಿ ಇತ್ತೆದ ಕಾಲೋಡು ಒಂಜಿ ರೀತಿ ಉಂಡು. ದುಂಬುದ ಕಾಲಡ್ ಒಂಜಿ ದೈವ ಕಟ್ಟುನ ಬತ್ತೇನ್ ಪಂಡ ಒಂಜಿ ಆಡಳಿತ ವರ್ಗಗ್ ಕುಟುಂಬದ ಒಂಜಿ ಇಲ್ಲಡೆ ಬತ್ತಲಕ ಆತ ಒಂಜಿ ಪ್ರೀತಿ ವಾತ್ಸಲ್ಯ ಇತ್ತುಂಡು. ಅಪಗದ ಕಾಲೋಡು ಈ ಜಾತಿ ನನೊಂಜಿ ಬೊಕ್ಕೊಂಜಿ ಮಾತ ಇತ್ತುಂದಾಂಡ್ಲ ಉಡಲ್ಡ್ ಒಂಜಿ ಮಾತ್ರ ಪ್ರೀತಿ ಎಂಕಲ ದೈವ ಕಟ್ಟುನಾಯಿ ಎಂಕಲ ದೈವ ಬತ್ತೇಂದೇ ಪನ್ಪುನಂಚಿ ಭಾವನೆಡ್ ಆತ ಒಂಜಿ ಪ್ರೀತಿ ವಾತ್ಸಲ್ಯ ಇತ್ತುಂಡು. ಇತ್ತೆದ ಕಾಲೋಡು ವ್ಯತ್ಯಾಸ ಇಂಚಿನ ದೈವ ಕಟ್ಟುನೆ ಅಂದ್ ಆಂಡಾಗಿ ಇತ್ತೆ ನಿಘಂಟು ಆತನತ್ತ ಅವು ಮುಖ್ಯ ಅಯ್ ದುಡ್ಡು ಕೊರ್ಪುನತ್ತ ಅವು ಮುಖ್ಯ ಈ ವ್ಯತ್ಯಾಸ ಉಂಟು. ಆಂಡ ಪ್ರೀತಿ ವಾತ್ಸಲ್ಯ ಅಂದ್ ಪನ್ಪುನವು ಇಜ್ಜಿನತ್ ನೂದೆಟ್ ಒಂಜಿ 10 ಜನಟ ಉಂಡು ಆಂಡ ಸ್ವಲ್ಪ ಜನಟ ಈ ವ್ಯವಹಾರದ ರೀತಿ ಬೋದುಂಡು ಈ ವ್ಯತ್ಯಾಸ ಉಂಟು. ಎಂಕ್ಲೆಟ್ ಎನ್ನ ಹಿರಿಯಕ್ಲೆಗ್ ಪೂರ ಬಲೆ ಆತುಂಡು. ಅಪಗ ಮಾತ ಬಲೆ ಬಂಗಾರದ ಮಾತ ಆ ಸಮಯ ಇಜ್ಜಿ ಅಪಗ ಅವೇ ಮಾತ ಸಾಧಾರಣ ರೀತಿಡ್ ಆಂಡ ಇತ್ತೆ ಮಾತ ದೈವದ ಬಗೆಟ್ ದೈವ ಜಾಗೆಲ ಇಂಪ್ರೂವ್ಮೆಂಟ್ ಆತುಂಡು ದೈವ ಕಟ್ಟುನಕುಲ್ಲ ಐನ್ ಎಡ್ಡೆ ತಿದ್ದುಪಡಿ ಮಲ್ತೊಂದು ಬತ್ತೆರ್ ಐದವರ ಎಂಕಲ್ನ ಫ್ಯಾಮಿಲಿಡ್ ಸುಮಾರು ಜನಕ್ಕು ಪ್ರಶಸ್ತಿ ಮಾತ ತಿಕ್ಕುದುಂಡು. ಬೊಕ್ಕ ಯಾನ್ ರಾಜನ್ ದೈವ ಕಟ್ಟೊಂದು ಕಟ್ಟುನೆ ಎನ್ನ ಹಿರಿಯಾಕ್ಲು ಮಲ್ಪುನ ರಾಜನ್ ದೈವ ಎಂಕ್ ರಾಜನ್ ದೈವದ ಕಲಟ್ ಸುಮಾರು ದಿಕ್ಕಡ್ ಎಂಕ್ ಸನ್ಮಾನ ಮಾತ ಕೊರ್ತೆರ್. ಎಂಕ್ ಒಂಜಿ ಒರ್ಂಬ ದಿಕ್ಕಡ್ ಬಲೆ ದೀತೆರ್ ಬೊಕ್ಕ ರಡ್ಡ್ ದಿಕ್ಕಡ್ ಬ್ರಾಸ್ಲೈಟ್ ಒಂಜಿ ಮೂಜಿ ದಿಕ್ಕಡ್ ಉಂಗುರ ಮಾತ ಬಾಕಿ ಇಲ್ಲಿಚ್ಚಿಡ್ ಆಪುನಲ್ಪ ಕೊರ್ತೆರ್ ಬೊಕ್ಕ ರಾಜನ್ ದೈವದಲ್ಪ ತಿಕ್ಕೆರ್. ಎಂಕ್ ಒಂಜಿ 10 14 ದಿಕ್ಕಡ್ ಸನ್ಮಾನ ಆತುಂಡು. ಕೆಲವು ಕೆಲವು ಜಾಗೆಡ್ ದೈವದ ಕಲಟ್ಲ ಬೇತೆ ಇತರ ಇತರ ಮಾತ ಸಂಘ ಸಂಸ್ಥೆಲು ಮಾತ ಉಂಡು ಐಟ್ ಮಾತ ಆತುಂಡು ಸನ್ಮಾನ ಪತ್ರ ಮಾತ ತಿಕ್ಕುದುಂಡು. ಈ ಸನ್ಮಾನದ ರೀತಿ ಕೆಲವೊಂಜಿ ರೀತಿ ಉಂಡು. ಕೆಲವು ಜಾಸ್ತಿ ಸನ್ಮಾನ ಮಲ್ಪೆರ್ ದೀತಂಡ ಅಡೆ ಪೋದು ಅಕ್ಲೆನ್ ಪೂರ ಎಡ್ಡೆ ಲಿಂಕ್ ಮಲ್ತೊಂದು ಬೊಕ್ಕ ಅಕ್ಲೆ ಖುಷಿ ಆಪುಲಕ ನಡತೊಂದು ಐಕ್ ಅಕ್ಲೆಗ್ ಆಪುನ ಸಹಕಾರ ಮಲ್ತೊಂದು ಒರು ಸನ್ಮಾನಗ್ ಬಯಕುನವು ಒಂಜಿ ರೀತಿ ಉಂಡು. ನನೊಂಜಿ ರೀತಿ ಎಂಚ ಪಂಡ ಆಯಗ್ ಸನ್ಮಾನ ಮಲ್ತುಂದಂಡ ಎಂಕ್ಲೆಗ್ ದಾಯ್ತಲ ಪ್ರಯೋಜನ ಉಂಡು. ಅವತನ ಎಂಕ್ಲೆಗ್ ಒಂಜಿ ಐನ್ ಬೂಕು ಬರೆಪುನವ ಕತೆ ಬರೆಪುನವ ಅತ್ತ್ ಡಾಕ್ಟರ್ ಪ್ರಶಸ್ತಿ ದೆತೊನ್ನವ ಇಂಚ ಮಾತ ಉದ್ದೇಶ ಆಯನ್ ಪತೊಂಡ ಆಯಗ್ ಆಯನ ಆಯ್ದ ಉಪಕಾರದ ಎಂಕ್ಲೆ ಒಂಜಿ ಬೇತೆ ಸಾಧ್ಯ ಉಂಡು ಅಂದ್ ಇಂಚ ಮಾತ ಉಂಡು. ಬೊಕ್ಕೊಂಜಿ ರೀತಿ ಎಂಚ ಪಂಡಗ ಅಕಲ್ನ ಒಂಜಿ ಸಂಘ ಸಂಸ್ಥೆ ಪುದರ್ ಸನ್ಮಾನ ಮಲ್ಪುನ ಆಂಡ ಪಡೆಯೊನ್ನೆ ಐನ ಆಲೋಚನೆ ಮಲ್ತೊಂಡು ಎಂಕ್ ಸನ್ಮಾನ ಕೊರ್ಪೆರ್ ಎಂಕ್ ದೆತ್ತೊನ್ನಂಚಿನ ಅರ್ಹತೆ ಉಂಡ ಆ ಜಾಗೆಡ್ ಎನಡ್ದ್ ಎಡ್ಡೆ ವ್ಯಕ್ತಿ ಉಲ್ಲೆರ ಭಕ್ತೆರ್ ಉಲ್ಲೆರ ಪ್ರಾಯದಾಕ್ಲು ಹಿರಿಯಾಕ್ಲು ಉಲ್ಲೆರ ಆ ಹಿರಿಯಾಕ್ಲು ಉಲ್ಲೆರ್ ಇತ್ತುಂದಂಡ ಭಕ್ತೆರ್ ಇತ್ತೆರ್ಂದಂಡ ಅವು ಎಂಕ್ ಸಂದನವತ್ತು ಐನ್ ನಿಕ್ಲು ಆಲೋಚನೆ ಮಲ್ಪುಲೆ ತೆರಿನಕ್ಲ ತೆರಿಯೊನ್ನಿ ಐಕ್ ಸಂಬಂಧಪಟ್ಟಿನ ಆ ನಿಕ್ಲು ಮಲ್ಪುನಂಚಿನ ಸನ್ಮಾನಗ್ ಯೋಗ್ಯತೆ ಆಯಿನಂಚಿನ ವ್ಯಕ್ತಿ ಏರಂದ್ ಆಯ್ಕೆ ಮಲ್ಪುಲೆ ಅಕ್ಲೆನ್ ತೂದು ಅಗಲೇ ಸಂದಾಯ್ತ ಆಯ್ನಕ್ಕ ಎಂಕ್ ಅಂಚಿನ ಸಮಯ ಸಂದರ್ಭ ಬಣ್ಣಗ ಅಂತ ತೊನ್ವೆ ಆನ್ ಪನ್ಪುನ ಪಾತೆರ ಪನ್ನುಂಡ ಇಂಬ್ಯಗ್ಲ ಯೋಗ ಕ್ಷೇಮ ಅಕ್ಲೆ ಬಾಕಿದ ಹಿರಿಯಾಕ್ಲೆ ಬೇಜಾರಾಯಿರ್ಲೆಂಚಿ ಅವೆಟ್ ಇಂಬೆ ಇಂಬೇನೆ ಇಟ್ಟು ಸರಿಯಾದ ಇಪ್ಪಿ ಕೊರ್ಪೇರ್ ಪಂಡದ ಪೂರೇಕಲ ನಮ್ಮ ಪಡೆವನೇರ ಪಾಯರ ಬಲ್ಲಿನ್ ತೋಜುಂಡು ಎಂಕ್ ಇತ್ತದ ಕಾಲ ಪಂಡ ಆ ಸನ್ಮಾನ ಮಲ್ಪೆರ್ದಾನ ಐಕ್ ದುಂಬು ಪೋಪುನು ಅಂಚ ಯಾನ್ ಒಯ್ಕ್ಲ ಪಡೆವನೇರ ಯಾನ್ ಇಚ್ಛೆ ಪಡೆಪುಜಿ ಅಂಚ ಯಾನ್ ಲೆತ್ತುಂದಂಡ್ಲ ಯಾನ್ ಐಕ್ ಈತಡ ಪೋತುಜಿ ಅಂಚಿತ್ತನ ಜಾಗೆಡ್ ಸರಿಯಾಯಿನ ಆಯ್ಕೆ ಮಲ್ತದು ಮಾತ ಸಮನ್ ತೋಜಿನ ಮಾತ್ರ ದೆತ್ತೊನ್ನೆ ಅಂಚ. ದುಂಬುದ ಕಾಲೊಗು ದೈವದ ಜಾಗೆಡ್ ದೈವ ತೂಪುನ ಒಂಜಿ ರೀತಿಗ್ಲ ಇತ್ತದ ಕಾಲೊಡು ತೂಪುನ ಜನಕುಲು ತೂಪುನ ಒಂಜಿ ರೀತಿಗ್ಲ ವ್ಯತ್ಯಾಸ ಉಂಡು. ದುಂಬು ಭಕ್ತಿ ಜಾಸ್ತಿ ಭಯ ಇತ್ತು ಅಂಚ ಭಯ ಭಕ್ತಿ ಸುರುಟು ಬರ್ಪುನವು ಭಯ ಐದಕ್ಕೆ ಭಕ್ತಿ ಈ ಭಯ ಭಕ್ತಿ ಮನ್ಪುನವು ಇತ್ತು. ಇತ್ತದ ಕಾಲೊಡು ಭಯ ಕಡಿಮೆ ಭಕ್ತಿ ಉಂಡು ಭಕ್ತಿ ಮಾತ್ರ ಉಡಲ್ ಉಂಡು. ನಮ್ಮ ದೈವ ಆರಾಧನೆ ಮಲ್ಪುನ ಅತ್ತಂದೆ ಆರಾಧನೆ ಕಡಿಮೆ ಇತ್ತನಂಚಿನಕಲ್ಡಲ ಭಕ್ತಿ ಉಂಡು ದೈವ ಪನ್ಪುನ ಒಂಜಿ ಶಕ್ತಿಗೆ ಏನ್ ಪನ್ಪುನ ಒಂಜಿ ಉಡಲ್ ಉಂಡು. ಬೇತೆ ಧರ್ಮದಕ್ಲೆಗ್ಲ ಒಂಜಿ ಉಡಲ್ ಉಂಡು ಅಂಚ ಭಕ್ತಿ ಉಂಡು ಭಯ ಕಡಿಮೆ ಆತಂಡ್. ಈ ಭಯ ಕಡಿಮೆ ಆಪನೆ ಆತನ ದಾನಿಂದ ಪಂಡ ಇತ್ತೆದ ಪೂರ ಈ ಲೈಟಿಂಗ್ ಆತನ ವೇಷಭೂಷಣ ಆತನ ಐತ ಕ್ರಮ ಪೂರ ಬದಲಾವಣೆ ಬತ್ತನೆ ಬತ್ತಲಕಾನಿ ಈ ಭಯ ಅಂತ ಪನ್ಪುನ ಪೋತುಂಡು. ದೈವದ ಅಭಿವೃದ್ಧಿ ಮಾತ್ರ ಇಂಜಾವುಂಡು. ದುಂಬುದ ಕಾಲದಲ ಇತ್ತದ ಕಾಲದಲ ನಮ್ಮ ಹೋಲಿಕೆ ಮಂತದ್ದು ತೂಂಡ ದೈವದ ಬಗ್ಗೆ ಹೆಚ್ಚು ಕಮ್ಮಿ ಉಂಡುಂತುಂಡ. ದುಂಬುರ್ದು ಇತ್ತೆ ಅವೇತೋ ದೈವದ ಆರಾಧನೆ ಜಾಸ್ತಿ ಆವೊಂದುಂಡು. ದೈವ ಜಾಗೆ ಬೆಲಗೊಂದುಂಡು ದೈವದ ನೇಮಲು ಮಾತ್ರ ಜಾಸ್ತಿ ಆವೊಂದುಂಡು. ದುಂಬುರ್ದು ಇತ್ತೆ ಜಾಸ್ತಿ ಆವೊಂದುಂಡು ತೋಜುಂಡು. ಆಂಡ ದುಂಬುದ ಕ್ರಮ ಮಾತ್ರ ಕೊರತೆ ಉಂಡು. ಇತ್ತೆದ ಪಂಡ ಇತ್ತೆ ಭಯ ಇಜ್ಜಿಂದಲ ಭಕ್ತಿಡ್ ನೇಮ ಜಾಸ್ತಿ ಆವೊಂಡು ಕಟ್ಟುನ ಚಾಕ್ರಿ ವರ್ಗಲ ಜಾಸ್ತಿ ಆವೊಂದುಂಡು ದೈವದ ಆರಾಧನೆ ಜಾಸ್ತಿ ಆವೊಂದುಂಡು. ಅಂಚ ನನಾತ್ ಹೆಚ್ಚಿಗೆ ಆವೊಡು ಪನ್ಪುನ ಎಂಕಲ್ನ ಅಭಿಪ್ರಾಯ. ತುಳುನಾಡ್ದ ಜನಕುಲು ಈ ದೈವಾರಾಧನೆಗೆ ಎಡೇನ ಪ್ರೋತ್ಸಾಹ ಕೊರೊಂದುಲ್ಲೆರ್ ಮಾತ ಕುಸಿಟುಲ್ಲೆರ್. ತುಳುನಾಡ್ದಕ್ಲು ಬೇತೆ ಬೇತೆ ದೇಶಡ್ ಮಾತ ಉಲ್ಲೆರ್ ಅಕುಲು ಅಲ್ಪ ಪೋದು ಪಂಡೊಂದುಲ್ಲೆರ್ ಎಂಕಲ್ ಅಲ್ಪ ಒಂಜಿ ದೈವದ ಆರಾಧನೆ ಬಾರಿ ಭಕ್ತಿಡ್ ಆರಾಧನೆ ಮಲ್ಪುನವು ಗೌರವ ಕೊರ್ಪುನಂಚಿನ ಒಂಜಿ ಜಾಗೆ ದೈವದ ಮಿತ್ತ್ ಎಂಕ್ಲೆ ದಯ ಉಂಡು ಎಂಕ್ಲು ಓಡೆ ಪೋಂಡಲ ಎಂಕ್ಲೆ ದೈವ ಕಾತೊಂದುಂಡು ಆನ್ ಪನ್ಪುನ ಒಂಜಿ ಆ ನಂಬಿಕೆ ಅಕ್ಲಾದ್ ದೀದ್ ಬಾಕಿದ ದೈವ ನಂಬಂದನಂಚಿನ ಜನಕ್ಲೆಗ್ಲ ಐನೊಂಜಿ ಕುಸಿಟ್ ಪನ್ಪೆರ್. ಅಂಚ ಅಕ್ಲೆ ದೈವ ಅನುಗ್ರಹ ಉಂಡು. ದುಂಬುರ್ದು ಇತ್ತೆ ಜನಕುಲು ದೈವಗ್ ಜಾಸ್ತಿ ಪ್ರೋತ್ಸಾಹ ಕೊರ್ಪೆರ್ ದೈವ ಕಟ್ನಕ್ಲೆ ಪ್ರೋತ್ಸಾಹ ಕೊರೊಂದುಲ್ಲೆರ್ ಎಡ್ಡೆ ಅಭಿಪ್ರಾಯ ಉಂಡು. ಅತ್ತಂದೆ ಎಂಕೊಂಜಿ 1996 ಒಂಜಿ ಯರಪುದ ಫ್ರಾನ್ಸ್ ಅಲ್ಪದ ಒಂಜಿ ಕೇತೋಲಿಕದಾರ್ ಡೆನಿಸ್ ಆರ್ ಎಂಕ್ ಪರಿಚಯ ಆದಿತ್ತೆರ್. ಅಂಚ ನಿಕ್ಲೆನ ಪೂರ ಲೆತ್ತೊಂದು ಪೋಪ ಪಂದ್ ಎಂಕ್ ಪಾಸ್ಪೋರ್ಟ್ ಪೂರ ಮಲ್ಪಾಯೆರ್. ಪಾಸ್ಪೋರ್ಟ್ ಮಲ್ಪನಗ ಎಂಕಲ್ನ ಸ್ಟೇಷನ್ ಪಾಸ್ಪೋರ್ಟ್ ತಿಕ್ಕನಗ ದಾಯ್ತ ಉದ್ದೇಶ ಅಪಗ ದೈವ ಆರಾಧನೆ ಬಗ್ಗೆ ಎಂಕ್ಲ ಅಲ್ಪ ಆಡೆ ಪೋಪ ಅಂದ್ ಪನ್ನಾಗ ಅಲ್ಪದ ಸ್ಟೇಷನ್ ಇನ್ಸ್ಪೆಕ್ಟರ್ ಪಂಡೆರ್ ತೂಲೆ ಅಲ್ಪ ಏತೊಂಜಿ ಆರಾಧನೆ ಮಲ್ತೊಂದುಲ್ಲೆರ್ ಏತೊಂಜಿ ಆ ಊರ್ದಕ್ಲು ನಮ್ಮ ಭಾರತದ ಈ ನೆನ್ ತುಳುನಾಡ್ದ ಆರಾಧನೆ ಮಲ್ತೊಂದುಲ್ಲೆರ್ ಅಂದ್ ಪೂರ ಪಂಡೆರ್. ಈ ಉದ್ದೇಶ ಸರಿಯಾ ಅಂದ್ ಪಂಡೆ ಅಪ್ಪನ ಆರೇನು ಬರುವ ಅನ್ಪೋಡು ಆರೇನು ಬರುವ ಬರುವ ಅಕ್ಲ ಅಕ್ಲು ಪಾತೆರಿಯೆರ್. ಅಪಗ ಆರ್ ಡೆನಿಶಿಯರ್ ಪಂಡೆರ್ ಮುಲ್ಪದ ಒಂಜಿ ಹಿರಿಯಾಕ್ಲೆ ಗೌರವ ಕೊರ್ಪುನ ದೈವದ ಜಾಗೆಗ್ ಒಂಜಿ ಬನ್ನಗ ಒಂಜಿ ಭಕ್ತಿ ಕೈ ಮುಗಿಪುನ ಅವು ಎಂಕಲ್ನ ದೇಶೊಡು ಇಜ್ಜಿ. ಬೊಕ್ಕ ಎಂಕಲ್ನ ದೇಶೊಡು ತನ್ನದ ಎಲ್ಲಿ ಹಾಕಲ್ಲ ತನ್ನದ ಮಲ್ಲಾಕಲ ಸಮಾನತೆ ಉಂಡು. ಐಕೆ ಯಾನ್ ಕಾಲೇಜಿದ ಪ್ರೊಫೆಸರ್ ಈ ಬಗ್ಗೆನ್ ಪೂರ ಭಾರತದ ಬಗ್ಗೆನ್ ಮಾತ ತೆರಿಪಾದ್ ಅಕ್ಲೆಗ್ಲ ಹಿರಿಯಾಕ್ಲೆ ಗೌರವ ಕೊರ್ಪುನ ಭಯಭಕ್ತಿ ಇಪ್ಪುನಂಚಿನ ವಿಷಯನ ತೆರಿಪಾಯಗೋಸ್ಕರ ಯಾನ್ ಬತ್ತದಿನಿ ಆನ್ ಪಂಡೆರ್. ಐಕ್ ಆರೆಗ್ಲ ಎಡ್ಡೆ ಇನ್ಸ್ಪೆಕ್ಟರ್ ಮರ್ಯಾದೆ ಕೊರಿಯೆರ್. ಕೊರ್ದು ಇಂಚಿತ್ತಿನ ಎಂಕ್ಲ ತುಳುನಾಡ್ದ ಕಾರ್ಯಕ್ರಮಗ್ ಎಡ್ಡೆ ರೀತಿದ ಪ್ರೋತ್ಸಾಹ ಉಂಡತ್ತ ಅಂದ್ ಪಂಡೆರ್. ಬೊಕ್ಕ ಐತ ಉದ್ದೇಶಲೇನು ಮಾತ ತೂದಾನಗ ಎಂಕ್ ಗುತ್ತು ಸಂಬಂಧಪಟ್ಟನಕ್ಲು ಪೂರ ಪಂಡೆರ್ ಈರ್ ಕೇತೋಲಿಕ್ ದೇಶೊಡು ಪೋದು ಈರ್ ದೈವದ ಅರ್ಧಲ ಪಾಡ್ರೆ ಬಲ್ಲಿಂದ್. ಅಂಚ ಎಂಕ್ ಪೋತುಂಡ ಕೋಟಿ ಕಟ್ಲೆ ಮಲ್ತೊಲಿ ಆಂಡ ಎಂಕ್ ಅವು ಮುಖ್ಯ ಅತ್ತ್ ಎನ್ನ ಹಿರಿಯಾಕುಲ್ನ ಪಂಡಿನ ಪಾತೆರ ಹಿರಿಯಾಕುಲು ಮಲ್ತೊಂಬತ್ತನ ದೈವದ ಚಾಕ್ರಿ ಅವು ಮುಖ್ಯ ಪಂಡದ್ ಯಾನ್ ಪೋಯಿಜಿ. ಐಕ್ ಬೇತೆ ಜನಕ್ಲೆನ ಸಾದಿ ತೈಪೆ ಎನ್ನ ಸಂಬಂಧಿಕೆರ್ ಮತ್ತು ದೂರದಕ್ಲೆ ಎನ್ನ ಭಾವನಕ್ಲೆ ಐಕ್ ಸಂಬಂಧಪಟ್ಟನಕ್ಲೆನ ಪರವಾದ್ ಒಂಜಿ ಎನ್ಮ ಜನ ಪೋದು ಬತ್ತೆರ್ ಯರಪು ಇಟಲಿ ಜರ್ಮನಿ ಮೂಜಿ ದೇಶ ಪೋದು ಬತ್ತೆರ್ ಅಕ್ಲು. ಅಂಚ ಅಕ್ಲೆಗ್ ಬೋಡಪ್ಪುನಂಚ ದುಡ್ಡು ಒಂದು ಮಾತಾಡ್ಕಿದ್ದೀನಿ. ಎಂಕ್ ದುಡ್ಡುದ ವಿಷಯ ದುಲ ಎಂಕ್ ಈ ದೈವ ಆರಾಧನೆ ಮುಖ್ಯ ಅಂತ ತೋಜುಂಡು. ಐತವರ ದೈವ ಏನನ್ನ ಕೈ ಪತ್ತದ ನಮ್ಮ ಮನಸ್ಸುದ ವಿಶ್ವಾಸ ಉಂಡು. ಆ ಕೋಟಿದ ದುಡ್ಡು ಉಡುದುಲ ದೈವ ಅನುಗ್ರಹನೇ ಮುಖ್ಯ ಅನ್ನೋ ಇಂಕೊಂಜಿ ಮನಸ್ಸು ಅವನಿ ಖುಷಿ ಉಂಟು ಅಂಚ. ಇತ್ತೆದ ಚಾಕ್ರಿ ವರ್ಗದಕ್ಕಲ್ಲ ಹಿರಿಯಕ್ಲು ಚಾಕ್ರಿ ವರ್ಗ ಅಂತ ಕಿರಿಯಕ್ಲ ದೈವದ ಚಾಕ್ರಿ ಮಾಡ್ತಾರೆ ಬರಿಯರ ಪೋಡಿಪೇರು ಬೇತೆ ಕೆಲಸದಕ್ಕೆ ಪೋಯಿ ಅವು ಪೋಂಡ ದೈವದ ಚಾಕ್ರಿ ಮಾಡ್ತಂದಾನೆ ಎಂಕ್ಲ ಐದು ಕಪಿ ದೈವ ಆಪುಜ ಬೇ ಚಾಕ್ರಿ ವರ್ಗಗೆ ಆಪುಂಡು ಅವು ಬೊರ್ಚಿ ಆ್ಯಂಡ್ ಪಂಡದು ಅಂತ ವಿದ್ಯೆ ಬರ ಕಲ್ತನಾಗಲ್ಲ ವಿದ್ಯೆದ ಉದ್ದೇಶ ಪೋಪೇರು ಪಕ್ಕ ಒಂತೆ ವಿದ್ಯೆ ಕಲ್ತನಾಗಲ್ಲ ಬೇತೆ ಉದ್ಯೋಗದ ನೆಟ್ಟು ಪೋಪೇರು. ಆಂಡ ಆ ಅಕ್ಲಂಚ ಪೋಯಿರ್ದಿತ್ತಂದಲ್ಲ ದೈವ ಚಾಕಿರಿ ವರ್ಗ ಮಾತ್ರ ಒಂಜತ್ತನ ಬೊಕ್ಕೊಂಜಿ ಅಕ್ಲ ಸಂಬಂಧದ ಅತನ ಬಿನ್ನೆರ ಅತ ಬೇತೆ ವರ್ಗಡ ಮಾತ್ರ ಜಾಸ್ತಿ ಆವೊಂದು ಬರ್ತದೆ. ಆಂಡ ಅವು ಮುಖ್ಯ ಅತ್ತು ಹಿರಿಯಾಕಲು ಚಾಕರಿ ಮಲ್ತೊಂದಿತ್ತೇರ್ನಂಡ ಕಿರಿಯಾಕಲು ಐನ್ ಎಡ್ಡೆ ರೀತಿಲಿ ಚಾಕರಿ ಮಲ್ತೊಂಬಾರ್ಡು ಐಟು ಒಂಜತ್ತು ಒಂಜಿ ರೀತಿ ಹಿರಿಯಾಕಲಿ ದಾಯ್ತಲ್ಲ ಕಷ್ಟ ದೋಷ ಬತ್ತಲ್ಲ ಬತ್ತದ ತೊಂದರೆ ಆತರು ಎಂಕಲ್ಲ ಪೋನಂಗ್ಲಿ ತೊಂದರೆ ಆಪುನವು ಅವು ಅತ್ತ ಮುಖ್ಯ ಇಪ್ಪುನೆ. ನಮ ನಿಷ್ಠೆಡು ದೈವದ ಚಾಕರಿ ಮಲ್ತೊಂದು ಪೋಂಡ ಹಿರಿಯಾಕಲ ಬಾಧೆಲ ನಿವಾರಣೆ ಆಪುಂಡು, ಎಂಕ್ಲೆಗಳ ಬಾಧೆ ಬರಂದು ದೈವ ಅನುಗ್ರಹ ಮಲ್ಪತ್ತಂದೆ ದೈವಗೂ ನಮ್ಮ ತಪ್ಪು ಮಲ್ತಂದಲ್ಲ ದೈವ ನಮ್ಗೆ ತಪ್ಪು ಮಲ್ಪಂದು ಅಂತ ಪನ್ಪುನ ನಮ್ಮ ತೆರಿಯಂದ ದೈವ ತಪ್ಪಾದಿತ್ತಲ್ಲ ದೈವ ಮಾಪು ಮಲ್ಪು. ಈ ಆತ್ಮವಿಶ್ವಾಸ ಒಂದು ದೈವ ಚಾಕರಿ ಮಲ್ಪರ ಪೋಂಡ ರೋಗ ರುಜಿನ ಬರ್ಪುಂದಲ್ಲ ದೂರ ಆಪುಂಡು, ಕಾರಣಾಂತರ ಬರ್ಪುನ ಕಷ್ಟಲ ದೂರ ಆಪುಂಡು. ಅಕ್ಲೆಗ್ ಜೀವನ ದೇವ ನೌಶಾನ ಕಲಪಟ್ಲ ದೈವಾನುಗ್ರಹ ಸದಾ ಇಪ್ಪುಂಡು ಅನ್ನೋ ನನ್ನ ಅಭಿಪ್ರಾಯ. ಎನ್ನ ಹಿರಿಯಾಕುಲು ನೇಮಿಜ್ಜನ್ನಂಚಿನ ಸಂದರ್ಭಡು ಅರೆಗಲ ಪತ್ತನಜ ಕರಿನದಕ್ಕ ನೇಮಿಜ್ಜಿ ಅಪಗ ಅಕುಲು ಎಂಕಲ್ನ ಕುಲ ಕಾಸು ಬಂದಿತ್ತುಂಡು ಮುಟ್ಟಲ ಕಾಟುನವು ಪಜೆ ಮಡಿಪುನವು ಐನ್ ಮಲ್ತಂತೇರು ಎನ್ನ ಪಪ್ಪ ಅದರ ಚಿಕ್ಕಪ್ಪ ಮೊಕಲು ಮಲ್ತಂತೇರು. ಯಾನು ಸುರು ಸುರು ಜೋಕಲಾಟಿಗೆ ಮಾತ ಕೂಲಿ ಬೇಲೆ ಮಾತ ಪೋಂದಿತ್ತೆ. ಐದಕ್ಕ ಎಂಕಲ್ನ ಕುಲ ಕಸಬುಗು ಮಲ್ಪುನ ಮಾತು ಡಿಮ್ಯಾಂಡ್ ಇಜ್ಜೈಕ್ ಅಂದ್ ಮಲ್ಪುನ ಉದ್ದೇಶ ತೆರಿಯುಂಡು. ಬೊಕ್ಕ ಇತ್ತದ ಕಾಲದ ಬದಲಾವಣೆ ಎಲ್ಲ ಆ ರೀತಿ ತೋಜುಂಡು. ಅದಕ್ಕೋಸ್ಕರ ಎಂಕಲು ಎನ್ನ ಎನ್ನ ಸಂಸಾರ ಎನ್ನ ಕುಟುಂಬ ದೈವದ ಎಂಕಲು ಸೋನ ಧರ್ಮ ತಿಂಗಳು ಸೋನ ಫಸ್ಟಿಗೆ ನೇಮ ಶುರುವಾಂಡ ಪತ್ತನಜ ಲಾಸ್ಟ್ ಉಂಟ ಪತ್ತನಜ ಕರಿದಲ ಕೆಲವು ಪರಕೆದ ಒರಿನ ಮತ ಆಪುಂಡು ಅಂಡ ಲೆಕ್ಕ ಪತ್ತನಜ ಮುಟ್ಟ. ಈ ಪತ್ತನಜ ಮುಟ್ಟ ದೈವ ಚಾಕ್ರಿ ಅಂತ ಒರಿನ ಆ ಸಮಯ ದೈವದ ಚಾಕ್ರಿ ಇಜ್ಜನ್ನ ಸಂದರ್ಭಡು ಎಂಕ್ಲಿ ದೈವ ಕೂಡ ಅಪನಂಜನ ಪರಿಕಾರಣ ಪಾಲೆದ ಅನಿಯ ತೆಂಬರೆ ಗಗ್ಗರಣ ಆತನ ಹೂ ಮಾತ ಈಗ ಅಣಿತ ಅಟ್ಟೆ ನನ್ನ ಕೊಂಚ ಹೂ ಮಾತ ಜೋಡಣೆ ಅವಡ ಆವಡ ಪರಿಕಾರಣ ಎಂಕ್ಲು ಆಯಿ ಫ್ರೀ ಇಪ್ಪುನ ಸಂದರ್ಭಡು ಮಲ್ತೊಂದಿಪ್ಪುವ. ಯಾನ್ ತೂಯಿನ ಪ್ರಕಾರಡು ದುಂಬುದ ಕಾಲೋಗಲ ಇತ್ತದ ಕಾಲೋಗಲ ದೈವಾರಾಧನದ ಬಗ್ಗೆ ಸುಮಾರು ವ್ಯತ್ಯಾಸ ಆತುಂಡು. ದುಂಬು ಒಂಜಿ ದೈವಾಪನ ಅಂಚನೆ ಇಂಚಿನವೇ ಒಂಜಿ ಕಟ್ಟ ಕ್ರಮ ಐಕ್ ಇಂಚನೆ ಇತ್ತು. ಉದಾಹರಣೆಗೆ ಸಾನಗು ಏತ್ ಬೊಲ್ಪು ಬೆಲಗವಲಿ ಹೊತ್ತವಲಿ ಆತೇ ಪತ್ತಾವಡು ಐದು ಜಾಸ್ತಿ ಇಜ್ಜಿ. ಅಪಗ ಲೈಟಿಂಗ್ ನನೊಂಜಿ ಬೊಕ್ಕ ಒಂಜಿ ಇಜ್ಜಿಂದನ್ಲ ಒಂಜಿ ಗ್ಯಾಸ್ ಲೈಟ್ ಪತ್ತದಿಪ್ಪುಂದನ್ಲ ಐಕ್ ಒಂಜಿ ಮಿತಿ ಇತ್ತು. ಹೆಚ್ಚಿಗೆ ಇತ್ತಂದನ ಪೂರ ಸಭೆ ಅಲ್ಪ ಬೊಕ್ಕ ಐಕ್ ದೈವ ಕಟ್ಟುನಾಕಲ್ಲ ಅಂಚನೆ ಒಂಜೊಂಜಿ ದೈವಗ್ ಇಂಚೆಂಚಿನವೇ ಸಂಧಿ ಇಂಚೆಂಚಿನವೇ ಕ್ರಮ ಇಂಚೆಂಚನೆ ಇತ್ತು. ಐನು ಚಾಕ್ರಿ ಕರಿಪುನಾಕುಲು ಉಲ್ಲೆರ್ ಐಕ್ಲ ಅಕ್ಲೆಗೆಲ ಕರೆಕ್ಟ್ ಆಯಿನ ಸಂಗತಿ ಗೊತ್ತಿತ್ತು. ಉದಾಹರಣೆಗೆ ಎಂಚಿನ ಪಂಡ ಒಂಜಿ ದೈವಗು ಏತ್ ಪನೀರ ಬಲಸೊಲಿ ಅವು ಏತುಂದೆ ನಿಘಂಟಿತ್ತು. ಒಂಜಿ ಕಲ್ಲುಟ್ಟಿಗೆ ಇಂಚನೆ ಬಲಸೊಲಿ ಈತೆ ಈರೆ ಈತೆ ಅಗೆಲ್ ಪಂಜುರ್ಲಿಗೆ ಈತೆ ಪನೀರ ಇಂಚನೆ ಇತ್ತು. ಆ ಸಂದರ್ಭಡು ಪೂರ ನೇಮಂದಿತ್ತು ಮಾತ ದೈವಲ್ಲ ನೇಮ ನೇಮ ಅಂತ ಅವೆಡ್ದು ಬೊಕ್ಕ ಒರಿ ಬತ್ತಿ ಐನೀರೆ ಪಾಡು ಬೊಕ್ಕ ಒರಿ ಬತ್ತು ನಾಲ್ ಪಾಡು ಒರಿ ಬತ್ತು ಎನ್ಮ ಪಾಡು ಕಟ್ಟುನಾಕಲು ಬತ್ತಲ್ಲ ಅಂಚನೆ ಐನ ಕ್ರಮಕ್ಲೇನ ಪೂರ ಬದಲು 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 ಮಲ್ತನಾಗ ಮೂಲು ನೇಮ ಕೊರ್ಪುನಾಕಲಿಗೆ ಅವು ದಾಯ್ತಂದ ಕಡೆ ಬದಲು ಗೊತ್ತಾಯ್ತು ಒರಿ ಬತ್ತು ಒಂಜಿ ರೀತಿ ಪಂಡ ಅಂಚ ಬದಲಾವಣೆ ಬತ್ತೆಂದುಕ್ಕ ನಿಯಮ ಪೋದು ಕೊಲಕ್ಕಾಯಿ ನಡೆದವರ ಕೋಲ ಆಂಡು. ಆ ನಿಯಮ ಅಂದಿತ್ತು ನಾವು ನೇಮ ಅಂದುಂಡು ಇತ್ತಲ್ಲ ರಾಜ್ಯದ ದೈವದ ಕಲಟ್ಟು ಮಾತ ಅವು ಚೂರ್ಲ ತಪ್ಪಿರೈತಿ ದುಂಬೆಂಚು ನಂಚೇನಿ ಆ ನಿಯಮ ಪ್ರಕಾರನೇ ಅವನು ಏತೇತು ಪನೋಡು ಏತೇತು ಮಲ್ಪಡ ಆತೆ ಎಡ್ ಜಾಸ್ತಿ ಮಲ್ಪರ್ಲಿ ಕಮ್ಮಿ ಅನ್ಪರ್ಲಿ ಅಂಚ ನೇಮ. ಇಂದು ವರ್ಷೋಡು ಒಂಜಿ ಜನ ಕಟ್ಟಿಯರ್ಲ ವರ್ಷೋಡು ಒಂಜಿ ಚಾಕರಿ ಮಲ್ಪರ ಬತ್ತನಾಕ್ಲಿರ್ದವರ ಪೂರ ಬದಲಾವಣೆ ಆದ್ ಬಾಕಿದವು ಹೆಚ್ಚಿನವು ಕೋಲ ಆಗ್ತದೆ. ಅಂಚ ಕೊಲಕ್ಕಾಯಿ ನಾವು ಕೋಲ ಆಗ್ತದೆ, ನೇಮ ಹೊಡಿತನು ನೇಮ ಆಗ್ತದೆ. ಅಂಚ ಸುಮಾರು ವ್ಯತ್ಯಾಸ ದುಂಬು ದೆಕ್ಲ ಇತ್ತೆ ದೆಕ್ಲ ಸುಮಾರು ವ್ಯತ್ಯಾಸ ಉಂಟು. ಆಂಡ ಪೂರ್ವದ ಕಟ್ಟಲೆ ಅಂತ ಪನ್ಪುನ ಒಂಜಿ ಪಾತ್ರ ಉಂಟು, ದೈವದ ಪೂರ್ವದ ಕಟ್ಟಲೆ. ಆ ಪೂರ್ವದ ಕಟ್ಟಲೆ ಪ್ರಕಾರನೇ ಆ ಒಂದು ಪತ್ರ ದೈವ ಕಲೆಕಾರನಿಕೆಲ್ಲ ಹೆಚ್ಚಿಗೆ ಆಪುಂಡು, ದೈವದ ಅನುಗ್ರಹ ಎಲ್ಲ ನಂಬುನಕ್ಲೆಗ್ ಇಪ್ಪುಂಡು. ಬೊಕ್ಕ ನಮ್ಮೇನು ನಮ್ಮ ಒರಿತೊನ್ಲಕ್ಕ ಆಪುಂಡು. ನಮ್ಮ ಒಂಜಿ ಪೂರ್ವದ ಆ ಒಂಜಿ ಪೂರ್ವದ ಶ್ರೀಮಂತಿಕೆ ಪನೊಲಿ, ಆ ಶ್ರೀಮಂತಿಕೆನ್ ಒರಿತೊನ್ಲಕ್ಕ ಆಪುಂಡು. ಆ ಕಟ್ಟು ಕಟ್ಟಲೆ ಪಂಡ ಒಂಜಿ ಶ್ರೀಮಂತಿಕೆ ಪಂಡ ಒಂಜಿ ಬಂಡವಾಳ ಐನ್ ನಮ ಒರಿತೊನ್ಲಕ್ಕ ಆಪುಂಡು. ಆ ಪ್ರಕಾರ ಎಡ್ಡೆ ಅಂದ್ ಎನ್ನ ಅಭಿಪ್ರಾಯ. ಈ ದೈವಾರಾಧನದ ಬಗ್ಗೆ ಅಜತತ್ವದ ಪನ್ಪುನ ಇತ್ತದ ಜವನಿಯರು ಮಾತ ವಾಟ್ಸಪ್ ಈ ಥರ ಸುದ್ದಿಲೇಡ್ ಮಾತ ತೆರಿಪಾವೆರ್. ವಾಟ್ಸಪ್ ಮಾತ ಬರೆದು ಅಜ ತತ್ವೊಂದುಂಡು ನ್ಯೂಸ್ ಬರ್ಬೇರು, ಅತ್ತಂಡ ವಾಯ್ಸ್ ಮೆಸೇಜ್ ಇಡು ಅತ್ತನ ಬರೆದು ಇಂಚ ಮಾತ ಪಾಡ್ಬೇರು. ಹಜ ತತ್ವೊಂದುಂಡು ಹಜ ತತ್ವೊಂದುಂಡು ಹಜ ತತ್ವೊಂದುಂಡು ಮಾತ. ಆಂಡ ಹಜ ತತ್ವೊಂದುಂಡು ಪನ್ ಪಂಡದ ನಮ್ಮ ಪ್ರಚಾರ ಮಲ್ಪುನೆ ಇಡ್ತು ಅವು ಹಜ ತಪ್ಪುನೆ ದಾಯ್ತ ಮಲ್ಪುನೆ ಏರ್ಡ ಪನ್ಪುನೆ ಎಂಚ ಸರಿ ಮಲ್ಪುನೆ ಆ್ಯನ್ ಪನ್ಪುನ ಅವು ಎಡ್ಡೆ. ಅಜ ತತ್ವೊಂದುಂಡು ಒಂದು ಪಂಡಂಡ ಆಯ್ತ ನಮ್ ಮಿತ್ತ ನಂಬಿಕೆ ಇಜ್ಜಂದಾಕಲ್ಲ ಐನ್ ನಿಂದಾನೆ ಮಲ್ಪೆರ್ ಅಪೇರು. ಅಪ ನಮ್ಮ ಒಂಜಿ ಕಾರ್ಯವನ್ನು ನಮನೆ ಐನ್ ಹಾಲ್ ಮಂತೊಂದು ಪೋಯ್ಲೆಕ್ಕ ಐಕ್ ಒಂಜಿ ಸಂಬಂಧಪಟ್ಟನ ಎಡ್ಡೆ ತಿಳುವಳಿಕೆ ಇತ್ತನಂಚಿನ ಜಾಗೆ ಆತನ ಗುಪ್ತ ಆತನ ಒಂಜಿ ದೈವದ ಮೂಲ ಸ್ಥಾನನ ಅಲ್ಪ ಮಾತ ದೈವ ಆರಾಧಕರು ದೈವ ಚಾಕರಿಯವರೊಬ್ಬ ಸೇರ್ದು ಅಜ ತತ್ವ ಇಂತಿನ ಬಗೆನ್ ಐನ್ ವಿಮರ್ಶೆ ಮಂತದ್ದು ಒಂಚೆಂಚ ತತ್ವನತೆ ಐನ್ ಮಾತೆರ್ಲ ಸರಿಂದ ಇತ್ತಂಡ ತತ್ವದನತ್ತಾಂದು ಪಣ್ಣಾಗ ಅವಮಾನದಲೆಜ್ಜಿ ಆನ ಮನಸ್ಸುದ ಸಂಶಯನ ಕಲೆಯಲ್ಲಕ್ಕ ಐನ್ ಸರಿ ಮಂತೊಂದು ಪೋಲಿ ತತ್ತದ ಒವು ಉಂಟು ಆಯನ್ ಪನ್ಪುನ ತೆರಿದು ಐನ್ ಕೂಡ್ದು ಐನ್ ವಿಮರ್ಶೆ ಮಲ್ತನ ಮಾತ್ರ ಅವು ಸರಿ ಪೋವು. ಬೊಕ್ಕ ನಮ ನಮತಿಗೆ ಅಜ ತತ್ವದ ನಿಂತು ಪಂಡ ದಾಲ ಇಟ್ಟು ಸುಖ ಇಜ್ಜಿ ಐನ್ ಸರಿ ಮಲ್ಪುನೆಗ್ ಪ್ರಯತ್ನ ಮಲ್ಪುಗ. ಯಾನ್ ಚಾಕ್ರಿ ವರ್ಗದೈ ಐನ್ ಸೇವೆ ಕೊರ್ಪುನ ವರ್ಗಲ ಮಾತ ಸೇರ್ದು ಆಯ್ನ ಐನ್ ಸರಿ ಮಲ್ಪು ಪೋಯಿನ್ ಪನ್ಪುನ ಎಂಕಲ್ನ ಪೂರ ಅಭಿಪ್ರಾಯ. ಇತ್ತೆದ ಜಾನತಲೋಡು ಈ ಮುಖವರ್ಣಿಕೆದ ಬಗೆಟ್ ಸುಮಾರು ಚರ್ಚೆ ಬರೊಂದುಂಡು. ಪಂಡ ಬೇತೆ ಬೇತೆ ಬಣ್ಣ ಆಟದ ಬಣ್ಣ ಪಾಡೊಂದುಲ್ಲೆರ್ ಅತ್ತಂಡ ಬಾಕಿದ ಮತ ಬಣ್ಣನ ಮತ ಬದಲ ಮಲ್ತೊಂದುಲ್ಲೆರ್. ಆಂಡ ಪೂರ್ವದ ಕಟ್ಟಲೆ ಪಂಡ ಕೆಂಪು ವರ್ಣ ಕಪ್ಪು ವರ್ಣ. ಕೆಂಪು ವರ್ಣ ಪಂಡ ಅರ್ಧಲ ಅರ್ಧಲ ಪಂಡ ಒಂತೆ ವರ್ಷಗು ದುಂಬು ಕಲ್ಲು ಅರ್ಧಲ ಅಂದ್ ದಿಕ್ಕೊಂತಿಂಡು. ಅವು ಕಲ್ಲು ಐನ್ ತರಿತದ ಅರ್ಧಲ ಅವು ಮಂಜಲ್ಡ್ ಒಂತೆ ಕೆಂಪು ಸೈಜ್ ಆ ರೀತಿ ಅರ್ಧಲ ತಿಕ್ಕೊಂದಿತ್ತು. ಇತ್ತಲ ತಿಕ್ಕುಂಡು ಇತ್ತಲ ಉಪಯೋಗ ಮಲ್ತೊನಕ್ಲು ಇಪ್ಪೆರ್. ಐಕ್ ಕಲ್ಲು ಅರ್ಧಲಲ ಪೆಲತ್ತ ಮೈ ಪನ್ಪುನೆ ಪೆಲತ್ತ ಮರನ್ ಪೊತ್ತಾದ್ ತರಿತದ ಪೆಲತ್ತ ಮೈ ಅವೇ ಬಟ್ಟನ್ ಚುಕ್ಕೆ ದೀಯೆರೆ ಅರ್ಧಲಗ್ ಅವೇ ಲಕ್ಷಣ. ಅವು ಕಪ್ಪು ಕರ್ದು ಕಪ್ಪತ್ತು ಒಂತೆ ಮೆರೂನ್ ಕಲರ್ ಬರ್ತದೆ ಒಂತೆ ಆ ಕಲರ್ ಅವೇ ಚುಕ್ಕೆ ದೀಪುನೆ. ಅವು ಕೆಂಪು ವರ್ಣದ ದೈವಲೆಗ್ ಅವು ಅರ್ಧಲ. ಆ ಕೆಂಪು ವರ್ಣದ ದೈವಲು ಅರ್ಧಲ ಪಾರ್ದು ಗಗ್ಗರದಡೆ ಬತ್ತ್ ಉಂತುನಗ I ಸುತ್ತ ಭಕ್ತಿ ನಿಷ್ಠೆ ನೆನ್ನ ದೀವೊಂದು ಬತ್ತೆಂದಂಡ ಈ ಮಂದವಾಯಿನ ಪಂಡ ಅಂದಾಜಿ ದೀಪದ ಎದುರು ಈ ಮುಖವರ್ಣಿಕಾಯನ ಕೆಂಪು ವರ್ಣ ಬರ್ಪುಂಡು ಪಂಡ ಲಕ್ಷಣ ಬರ್ಪುಂಡು. ಮೋನೆದ ಅರ್ಧಲ ಒಂಜಿ ಸೂತ ಕಲರ್ ಬರ್ಪುಂಡು. ಆ ಬತ್ತಿನ ಮಾತ್ರ ದೈವ ಆಯಗ್ ಒಳಿತು ಬತ್ತನಂದೆ I ಬತ್ತ ಉಂತುನನೆ ಗೊತ್ತಾಪುಂಡು ದೈವ ಒಲಿಡ್ದು ಎಂಕ್ಲ ದೈವ ಬತ್ತನಂದು ಪಂಡ ತೂಪಿನಾಕ್ಲ ನಂಬಿನಾಕ್ಲ ಭಕ್ತನೋಡಲ್ಲಿ ಬರ್ಪುಂಡು. ಅಡೆ ಬತ್ತು ಉಂತುನಾಗ ಮೋನೆ ಚಪ್ಪೆ ಆದಿತ್ತಂದಾನ ದಾಯ್ತನ್ನ ಇಷ್ಟಿಡ್ ತತ್ತದಿ ಅಂದ ಅವು ಸರಿಯಾದ ಕೋಡಿ ಒಂದೊಂದು ಪನೀರ ಆಪುಜಿ. ಅಂಚ ಬೊಕ್ಕ ಒಂಜಿ ಕಪ್ಪು ವರ್ಣ. ಕಪ್ಪು ವರ್ಣನ ಪಂಡ ಈ ಕಲಿಯು ಕೊಟ್ಟು ಕಪ್ಪು ವರ್ಣದ ದೈವಲೇ ಕಲೆಕಾರನಿಗೆ ಜಾಸ್ತಿ. ಉದಾಹರಣೆಗೆ ಗುತ್ತು ಗುತ್ತು ಜಾಗೆಡ್ ಅದನ್ನ ಮೂಲಸ್ಥಾನ ಮತ್ತ ಕಲ್ಲುಟ್ಟಿಗೆ ಹಾಪುಂಡು I ಕಪ್ಪು ವರ್ಣ. ಆ ಕಪ್ಪು ವರ್ಣದ ಜಾಗೆ ಏತ್ ಬೆಳಕದ ನಮ್ಗೆ ಗೊತ್ತುಂಡು. ಉದಾಹರಣೆಗೆ ಇತ್ತೆ ಪನಲ್ದ ಪೂರ್ವದ ಕಟ್ಟಡ ಪ್ರಕಾರ ಕಪ್ಪು ವರ್ಣ ಡಾಪ್ನೆ ಅಲ್ಪ ಏತ್ ಬೆಳಕದ ಅಂಚನೆ ಅವೇತೋ ಜಾಗೆ ಗುತ್ತುಡು ಮತ ಕಲ್ಲುಟ್ಟಿಗೆ ಹಾಪುಂಡು. ಯಾನ ಸುಮಾರು ಗುತ್ತದ ಜಾಗೆಡ್ ಕಲ್ಲುಟ್ಟಿ ಕಟ್ಟರ ಪೋಂದು ಇತ್ತಲೆ ಪೋಪೆ ಅಲ್ಪದ ಕಲ್ಲುಟ್ಟಿ ಪಂಡ ಲೆತ್ತು ಪತ್ತೆರ್ನಾಲ್ ಪನ್ಪೆರ್. ಅಂಚಿತ್ತಿನವು ಇತ್ತಲ್ಲ ಅಲ್ಪ ಕಲೆಕಾರನಿಕಡು ಐಕ್ ಕಾರಣ ಪಂಡ ಕಪ್ಪು ವರ್ಣ. ಆ ಕಪ್ಪು ವರ್ಣ ಕಲಿಯುಗೊಟ್ಟು ಪ್ರಧಾನ ಶಕ್ತಿ ಪನ್ಪುನ ಒಂಜಿ ಉಂಡು. ಬೊಕ್ಕ ಕೊರಗಜ್ಜನ ಕಪ್ಪು ಬಣ್ಣ ಬಣ್ಣ ಕೊರಗಜ್ಜನ ಮಾತ್ರಲೆ ಗೊತ್ತಿತ್ತು. ಬೊಕ್ಕ ಇಂಚಿಪ್ಪ ಬತ್ತಿನ ಮಂತ್ರ ದೇವತೆ ಇತ್ತೆ ಮಾತ ದಿಕ್ಕುಡ್ಲ ಉಂಡು, ಹೆಚ್ಚಿನ ದಿಕ್ಕುಡು ಉಂಡು. ಆ ಮಂತ್ರ ದೇವತೆನ ಕಲೆಕಾರನಿಕ ಬಾರಿ ಅಂಚ ಕಪ್ಪು ವರ್ಣ ದೇಕಲ ಕಲೆಕಾರನ ಜಾಸ್ತಿ, ಕೆಂಪು ವರ್ಣ ದೇಕಲ ಜಾಸ್ತಿ. ಬೊಕ್ಕ ಒಟ್ಟಾರೆ ಬಣ್ಣ ಮಾತ ಮನಸ್ಸಿಗೆ ಬತ್ತಲಕ್ಕ ಪಾಡೊಂದು ಪೋಂಡ ಅಲ್ಪ ಆ ಪೂಜೆ ಅಂದ್ ಅವು ಕಟ್ಟುನಾಯನ ದೈವನಿಷ್ಠೆನ ಅತ್ತಂಡ ఆయన ಬುದ್ಧಿವಂತಿಕೆನ ಅತ್ತಂಡ ఆయన ಹಿರಿಯಾಕನ ದಯನ ಅಂಚ ಅಭಿವೃದ್ಧಿ ಬರ್ಪುಜಿಂದ ಅಭಿವೃದ್ಧಿ ಬರ್ಪುಂಡು. ಆಂಡ ಮುಖವರ್ಣಕ್ಕೆ ಇಪ್ಪುನ ಅವೇ ಕೆಂಪು ವರ್ಣ ಬೊಕ ಕಪ್ಪು ವರ್ಣ ಅವೇ ಮುಖ್ಯ ಅಂತ ತೋಜುನಿ. ದೈವಲೆಗ್ ಪೂರ್ವದ ಕಟ್ಟಲೆ ಪಂಡ ಅಣಿಯ ಅಣಿತ ದೈವಲು ಪಂಡ ರಾಜ್ಯದ ದೈವಲು ಇತ್ತಂದ್ರೆ ಈಗ ಪಾಲೆದನಿ ಬಕ್ಕ ಇತರ ಕುಟುಂಬ ದೈವಲು ಅದನ್ನ ಜಾಗಿ ದೈವಲು ಇತ್ತಂದ್ರೆ ತೀರ್ಥಾನಿ ಕೆಲವು ದಿಕ್ಕಡು ಪಾಲೆದಾನಿ ಅನ್ನ ಪ್ರಧಾನ ಪಾಲೆದಾನಿ ಪಾಲೆದಾನಿ ದುಃಖ ತೀರ್ಥಾನಿ ಅನುಕೂಲ ಬತ್ತಿನ ದುಃಖ ಬೊಳ್ಳಿದಾನಿ ಮಲ್ತೊಂದು ಬತ್ತೆರ ಇದು ಬುಕ್ಕ ಅವೇರ್ದು ಬುಕ್ಕ ಬಂಗಾರದಾನಿಲ ಉಂಡು ಕೆಲವು ದಿಕ್ಕಡು ಉಂಡು. ಆಂಡ ಕಂಚಿದಾನಿ ಮಲ್ಪುಣ ಇಂಚಿಪ ಅವಸರು ಮಂತನಿ ಮಲ್ಪು ಅದು ಕೆಲವು ದಿಕ್ಕು ಮಲ್ತೇರು ಅವೇರ್ದು ಪ್ಲೌಡ್ ದಾನಿ ಮಲ್ಪೆ ಅಂತೀರು ಅದಕ್ಕೆ ಬೆತ್ತದಾನಿ ಬರ್ತಂಡು. ಆಂಡ ಬೆತ್ತದಾನಿ ಪ್ಲೌಡ್ ದಾನಿ ಕಂಚಿದಾನಿ ಅವು ಇಂಚಿಪ ಇಂಚಿಪ ಬತ್ತನವು ಅವು ಮುಖ್ಯ ಪನ್ನೀರ್ ಆಪಿಜಿ. ಮುಖ್ಯ ಪಂಡ ಪಾಲೆದಾನಿ ಪಾಲೇನು ಒಂಜಿ ದುಂಬುದಕಲ್ ಪನ್ಪೆರ್ ಕಲ್ಪವೃಕ್ಷದ ಫಲ ಪಾಲೆಡ್ ದೈವಗು ಕಟ್ಟಣ ದೈವಗು ನಲಿತದ್ದು ಸುಸ್ತಾನಾಗ ಪಾಲೆಡೆ ಗಾಲಿ ಪಡ್ಯರ ಬೊಕ್ಕ ಕಾರ್ ಕಟ್ಟುನಂಚಿನ ಕಗ್ಗರ ಕಟ್ಟೋದನ ಕಾರ್ದ ಪಾಲೆ ಬೊಕ್ಕ ಬಾರ್ನೆ ಕೊರಿಯಾರ್ಲ ಅವು ಪಾಲೆನೆ ಪತ್ತುನೆ ಬೊಕ್ಕ ಅಣಿ ಮನ್ಪೆರ್ಲ ಪಾಲೆನೆ ಅಂಚ ಐಕ್ ಎಡ್ಡೆ ಒಂಜಿ ಕಲ್ಪವೃಕ್ಷದ ಫಲ ಸ್ವರ್ಗಲೋಕದ ಫಲ ಅಂಚ ಮಾತ ಎಡ್ಡೆ ಒಂಜಿ ರೀತಿ ದುಂಬುದಕಲ್ ಪಂಪಣ ಎಂಕ್ಲೆ ಕೇಂದ್ರ ಅಂಚ ಅವೇ ಮುಖ್ಯ ಅಂತ ತೋಜುಂಡು. ಶ್ರೀಮಂತಿಗೆ ಬಂದಾಗ ಬೊಲ್ಲಿ ಬಂಗಾರ ಮಲ್ತೊಂದು ಬತ್ತೇರು. ಆಂಡ ಬೊಲ್ಲಿ ಬಂಗಾರದಲ್ಲ ಒಂಜಿ ಕಲೆಕಾರನಿಕ ಉತ್ತಮ ಅಂದ್ ಪಂಡ ಪಾಲೆಲ ಸಿಗಿಲ್ಲ. ನೇಮ ಕಟ್ಟುನ ಬಗೆಟ್ ಎಂಕಲ ಪೂರ್ವಡ್ ಒಂಜಿ ಇತ್ತುನಿಗೆ ಉಂಬೋಲಿ ಬುಡ್ದು ಕೊರ್ಪುನೆ ದೈವ ಕಟ್ಟುನ ಗ್ರಾಮ ದೈವ ಕಟ್ಟುನಕ್ಲೆಗ್ ಅತನ ಊರ್ಡ್ ನೇಮ ಕಟ್ಟುನಕ್ಲೆಗ್ ಉಂಬೋಲಿ ಬುಡ್ದು ಕೊರ್ಪುನೆ. ಆ ಉಂಬೋಲಿ ದಾನೆ ಪಂಡ ಕಾರಣಾಂತರಡು ಉಂಬೋಲಿ ಬಾಕಿದಕಲೆಗ್ ಆಯ್ತನ ಕಾರಣಾಂತರ ಪೋತುಂಡು. ಎಂಕ್ಲೆಗೆಲ್ಲ ಈ ಕೆಲವು ಗ್ರಾಮಡ್ ಮಾತ ಉಂಬೋಲಿ ಇತ್ತುಂಡು ಎಂಕಲ ಎಂಕಲ ಗ್ರಾಮಡ್ ಉಂಬೋಲಿ ಇತ್ತುಂಡು ಅವು ಆ ಕಾರಣ ಪೋತುನೆ ಪಂಡ ಎಂಕ್ಲೆ ಇತ್ತೆ ಆಲೋಚನೆ ಪೆರ್ನೆ ಆಪುಜಿ ಅಂಚ ಇತ್ತು. ಆಂಡ ಆ ಕಾಲ ಪೂರ ಕರೀಂಡು ಇತ್ತದ ಕಾಲೊಡು ನೇಮ ಕಟ್ಟುನ ತೀರ್ದು ಒಂಜಿ ನೇಮ ಕಟ್ಟರೆ ಆಪುಜಿ ಅಜಿ ಪುರ್ಸೊತ್ತುಕು ಆಪುಜಿ ಇತ್ತುಂಡ ಐಡ್ದು ಬೊಕ್ಕ ದಾಲ ಐತ ಒಂಜಿ ಮಾನ್ಯತೆ ಕೊರ್ಪುನಂಚಿನ ತೋಜಿ. ಆಂಡ ಐಕ್ ಸಂಬಂಧಪಟ್ಟನಾಕಲು ಬೊಕ್ಕ ದೈವಭಕ್ತೇರಿ ಒಂಜಿ ಗುತ್ತು ಚಾವಡಿದಾಕಲು ಒಂಜಿ ಪುದಾರ್ದಿಲ್ಲದಾಕಲು ಆ ದೈವ ಚಾಕ್ರಿ ಮಲ್ತೊಂದು ಇತ್ತಿ ಆನ್ ಪನ್ಪುನ ಒಂಜಿ ಮಾನವೀಯತೆ ದೃಷ್ಟಿಡ್ ಆಯಗ್ ಒಂಜಿ ಸಾಕಾರ ಮಲ್ಪೊಡು. ಅತ್ತಂದೆ ಸರಕಾರ ಐಕ್ ಸವಲತ್ತು ಕೊರ್ಪುನಂಚಿನ ಒಂಜಿ ಸಾದಿಗ್ ಐಕ್ ತೆರಿನಕಲು ಅದನ್ನ ಗುತ್ತುದಾಕಲು ಸಾಕಾರ ಮಲ್ತದು ಮಿತ್ತುಗ ಚಾಕ್ರಿ ಮಲ್ತನಂಚಿನ ಆಯನ ಎಡ್ಡೆದ ಗುಣಕ್ಕು ಐಕ್ ಒಂಜಿ ಆಯಗ್ ಸಾಧ್ಯ ಆಪುಲಕ ಒಂಜಿ ನನ್ ಕೊರೊಡು ಪನ್ಪುನ ಎನ್ನ ಒಂಜಿ ಇಚ್ಛೆ. ಈ ನೇಮಕೋಲ ಮಲ್ಪ ಮಲ್ಪವನಕ್ಲೆಗ್ ದೈವ ನಂಬುನಕ್ಲೆಗ್ ಎನ್ನ ಅಭಿಪ್ರಾಯ ಎಂಚ ಪಂಡ ಅಲ್ಪ ಪ್ರಧಾನ ಎಂಚನ ಪಂಡ ಹಿರಿಯಕ್ಲ್ಡ ಕೇಂತಿರಿಯೊಂದು ನಮ್ಮ ಇಲ್ಲಲ್ ಪೂರ್ವದ ಕಟ್ಟಲೆ ಇಂಚ ಬತ್ತದುಂಡು ಆಂದ್ ತೆರಿಯೊಂದು ಅಲ್ಪ ಇಲ್ಲಲ್ದಕ್ಲೆಗ್ ಗೊತ್ತುಜಿಂದಂಡ ಆ ಕುಟುಂಬೊಡು ಏರ್ ಹಿರಿಯರು ಉಲ್ಲೆರ್ ಅಕ್ಲ್ಡ ಐನ್ ಕೇಂತಿರಿಯೊಂದು ಅಮ್ಮ ಇಲ್ಲದ ದೈವದ ಕ್ರಮ ಇಂಚ ಅವೇ ಮುಖ್ಯ. ಐನು ತೆರಿಯುನಂದೆ ಬಾಕಿ ನಡೆದವರ ಈ ಪ್ರಶ್ನೆ ಬಲಿಮೆ ನುಮಾತ ಪೋದು ನಮ್ಮ ಊರ್ದಿಗ್ ಪರ ಊರ್ದಕ್ಲೆನ್ ಬಲಿಮೇಲೆ ಬರ್ತದೆ ಅಕಲು ಬರ್ತದೆ ಆ ಪರ ಊರ್ದ ಕ್ರಮಕ್ಲೇನು ಪೂರ ಪಂಡೊಂದು ಈ ಊರ್ದ ದೈವದ ಕ್ರಮ ಪರ ಊರ್ದ ದೈವದ ಕ್ರಮಕ್ಕೆ ಹೋದು ಅಲ್ಪ ಬದಲಾವಣೆ ಬರ್ಪುನ ಹಿಡ್ದು ಗುರು ಹಿರಿಯ ಅಕ್ಲ್ಡ ಅಕ್ಲ್ಡ ಕೇಂದು ಅಕಲು ಪಂಡಿನ ಪ್ರಕಾರ ಒಂಜಿ ರಡ್ಡು ದುಂಬು ಪೆರ್ಪ ಹೆಚ್ಚು ಕಂಬತ್ತಿಪ್ಪು ಭಯ ಭಕ್ತಿಗ್ ಐಕಾವಡಂಚನ ಕಾರ್ಯಕ್ರಮಲೇನು ಮಲ್ತದು ಐನ್ ಒಂಜಿ ಕಟ್ಟುನ ವರ್ಗ ಊರ್ದಕ್ಲ್ಡನೇ ಪನ್ಪುನ ಉತ್ತಮ ದಾಯೆ ಪಂಡ ಊರ್ದಕ್ಲೆ ಒಂಜಿ ಅಭಿಮಾನ ಇಪ್ಪುನು ಆ ಎಂಕಲ ಊರು ಪನ್ಪುನವು. ಅತ್ತಂದೆ ಊರ್ದ ಐನೆ ಕಟ್ಟಿಂದಂಡ ಆಯ್ಗೊಂಜಿ ಭಯ ಭಕ್ತಿ ಇಪ್ಪುನು ಪಂಡ ಎಲ್ಲ ಹೆಚ್ಚು ಕಂಬತ್ತಿನ ಅಕ್ಲು ಕೇನುರು ಸಾದಿರುತ್ತ ಕೇನುರು ಯಾನ್ ಜಾಗೃತಿ ಮಲ್ಪೊಡು ಈ ಭಾವನೆ ಇಪ್ಪುನು. ಈ ಪರವರ್ದ ಈ ಬಾರಿ ನೇಮ ಮಲ್ಪುನ ಪಂಡದು ಲೆತ್ತದು ಆಯಗ್ ಬೋಡಪ್ಪನತ್ ಸಂಬಾರಣ ಮಾತ ನಿಘಂಟು ಮಲ್ತದು ಆಯನ ಲೆತ್ತದು ಕಟ್ಟದು ಅಲ್ಪ ತಟಪಟ ಅಂದ್ರೆ ಏರ್ಲ ಅಲ್ಪ ಐನು ತೂವನೆ ಇಜ್ಜಿ ಆಯ್ ಕಟ್ಟಬೇಕು ಒಪ್ಪಿ ಐಕ್ ಮದಿಪು ಬತ್ತನಾಗ ಪೋಪಿರು ಚಾಕ್ರಿ ವರ್ಗ ಏರೇ ಬತ್ತನಾಗಲ ಬರ್ಪೇರು ಪೋಪಿರು ಕಷ್ಟ ಸುಖನ ಅನುಭವಿಸೋನು ದೈವಲ ಕುಟುಂಬ ಅಂಚ ದಿಪ್ಪುನಗ ಹಿರಿಯಕ್ಲು ఆయన ಅಭಿಪ್ರಾಯ ತಿರಿಯೊಂದು ಊರ್ದ ಎಡನೆ ಪಂಡದು ಊರ್ದಕ್ಲು ಕಟ್ಟುನಕ್ಲು ಇಜ್ಜಿಂದ ಇತ್ತುಂದಂಡ ಊರ್ದಕ್ಲು ಅಲ್ಪ ಆ ದೈವ ಚಕ್ರದಕ್ಲು ಉಲ್ಲೇರು ಚಾಕಿರಿ ಮಲ್ಪುಜೆರ್ ಇತ್ತಿನ ಆಯನ ಮುಖೇನ ಪರ ಊರ್ದಕ್ಲು ಏರುಲ್ಲೆರ್ ಅಕ್ಕಲ್ಡ ಆಯನ ಮುಖೇನವಾದ್ ಲೆತ್ತೊಂದು ಬತ್ತುದು ಆ ದೈವದ ಚಾಕಿರಿ ಮಲ್ಪುನ ಜಬದಾರಿಗೆ ನಿಕ್ಕ್ ಪೊರ್ಲು ಆಪುಲಕ ಇಂಚಿನ ಕಟ್ಟಾವೊಡು ಆಯನ್ ಪಂಡ್ದ್ ಇಲ್ಲದಕಲ್ಲ ಆ ಊರ್ದ ಕಟ್ಟುನ ವರ್ಗದ ಪೋದು ಅಕ್ಕಡ ಪಾತೆರ್ದ್ ಆ ದೈವಲೆಗ್ ಸರಿ ಆಪುನಂಚಿನ ಚಾಕಿರಿನ್ ಮುಲ್ಪದ ಕ್ರಮ ಇಂಚ ಈ ರೀತಿ ಎಂಕಲ ಹಿರಿಯಾಕುಲು ಮಲ್ತ ಬತ್ತನ ಈ ರೀತಿ ದೈವದ ಚಾಕ್ರಿ ಆವೊಡು ಆಯನ್ ಪಂಡ್ದ್ ಐನ್ ಕುಲ್ಲುದು ಸಮಾಧಾನಡ್ ಐನ ವಿಷಯನ್ ಪಂಡ್ದ್ ಐಕ್ ಸಂಬಂಧ ಬರ್ಪುಲಕ ಕುಟುಂಬದಕ್ಲೆಗ್ ಮಾತ್ರ ಸಂಬಂಧ ಅತ್ತ್ ಆ ಚಾಕ್ರಿ ಮಲ್ಪುನಕ್ಲೆಗ್ ಐತ ಸಂಬಂಧ ಉಂಡು ಆನ್ ಪನ್ಪುನ ಭಾವನೆ ಬರ್ಪುಲಕ ಬತ್ತುದು ಆ ದೈವಗ್ ಸಂತೋಷ ಆವೊಡು ಕಷ್ಟೊಡು ಮೊಕ್ಲು ಏತೋ ದಿನತ ಸಾಧನೆ ಬತ್ತುದು ಐಕ್ ಏತೋ ದಿನೊಡು ಇಂಚಿನ ನಿರೀಕ್ಷೆ ಇಪ್ಪುನು ಒಂಜಿ ದೈವದ ಕಾರ್ಯ ಆವೊಡು ಪಂಡ ಆತ ಆ ಸಾಧನೆ ಬತ್ತುನ ಫಲ ದೈವೊಲು ಅಲ್ಪ ಸಂತೋಷ ಆವೊಡು ಆ ಎಡ್ಡೆದ ಫಲ ಈ ಕುಟುಂಬಗ್ ಬರೊಡು ಬೊಕ ಅಕಲ್ ಕೊರ್ಪುನ ಮಾನ್ಯತೆ ಇಂಬ್ಯಗ್ ಫಲಿತಾಂಶ ಬರೊಡು ಕಟ್ಟುನಾಯಗ್ ಐನ್ ಜಬದಾರಿಗೆ ಇತ್ತುನಾಯಗ್ ಈ ಪೂರ ಅಂದು ಎಡ್ಡೆ ರೀತಿಡ್ ಬರೊಂದು ಇತ್ತುಂಡ ಪೂರ್ವದ ಕಟ್ಟಡ ಪ್ರಕಾರ ಮಲ್ಪುನ ಎಡ್ಡೆ ಅತ್ತಂದೆ ಬೊಕ್ಕ ನನೊರಿಯನ್ ಲೆತ್ತೊಂದು ಕಟ್ಟುನಕಲು ನನೊಂಜಿ ಬಲಿಮೆದ ಅಕಲ್ನ ಲೆತ್ತೊಂದು ಅಕಲ್ನ ಮುಖಾಂತರ ಉಂದು ಬತ್ತಾಯ ಪೆಟ್ಟಿಗೆ ಬೊಕ್ಕ ಬಲಿಮ್ಮಿನೇ ನಡತೊಂದು ಪೋಪುನೆ ಚಾಕಿರಿಗೆ ಬದಲನೇ ಬದಲ್ ಬದಲೇ ಚಾಕಿರಿ ಆವೊಂದು ಬರ್ಪುನೆ ಅವು ನಿಯಮ ಪೋದು ಕೊಲಕ್ಕು ಕೋಲ ಆವೊಂದು ಬರ್ಪುಂಡು ಐಕೋಸ್ಕರ ಐನ್ ಪೂರ್ವದ ಕಟ್ಟಡನೇ ಮಲ್ತೊಂದು ಹಿರಿಯಾಕಲಕ್ಕೆ ಏನ್ ತೆರಿಯೊಂದೇ ಮಲ್ತೊಂದು ಪೋಪುನು ಎಡ್ಡೆ ಅಂತ ಪನ್ಪುನ ಎನ್ನ ಅಭಿಪ್ರಾಯ. ತುಳುನಾಡದಕ್ಲೆಗ್ ದೈವ ಭಕ್ತರಿಗೆ ಎನ್ನೊಂಜಿ ಅಭಿಪ್ರಾಯ ಎಂಚ ಪಂಡ ದೈವದ ಜಾಗೆ ತುಳುನಾಡ್ ಕೆಲವು ಕೆಲವು ರೀತಿ ಉಂಡು ಮೂಡಾಯಿಡ್ ಒಂಜಿ ಕ್ರಮ ಉಂಡು ಪಡ್ಡಾಯಿಡ್ ಒಂಜಿ ಕ್ರಮ ಉಂಡು ತೆನ್ಕಾಯಿ ಒತ್ತುನಗ ಒಂಜಿ ಕ್ರಮ ಉಂಡು ಬಡಕಾಯಿಗ್ ಒಂಜಿ ಕ್ರಮ ಉಂಡು ದೈವ ಆರಾಧನೆದ ಬಗ್ಗೆ ಕೆಲವು ಜಾಗೆಡ್ ಕೆಲವು ಕೆಲವು ಕ್ರಮ ಉಂಡು ಆಂಡ ಎನ್ನವೇ ಕ್ರಮ ಅಂದ್ ಯಾನ್ ಮಲ್ತೊಂದು ಪೋಪುನತ್ತ್ ಆ ಜಾಗೆ ಪೋದು ಅಲ್ಪದ ಕ್ರಮ ಎಂಚ ಆ ಕ್ರಮವು ಸರಿಯಾದ್ ಹೊಂದಾಣಿಕೆ ಮಲ್ತೊಂದು ಪೋಪುನವು ಉತ್ತಮ ನನೊಂಜಿ ಎಂಚ ಪಂಡ ತುಳುನಾಡ್ ದೈವದ ಜಾಗೆ ಬರ್ಪೆರ್ ಆತನಗ ಅಲ್ಪ ಭಂಡಾರ ಬತ್ತುಂಡು ಪ್ರಾರ್ಥನೆ ಮಲ್ತುಂಡು ಭಂಡಾರ ಕೆರ್ಪುನು ಆತ್ ವರ್ದನ ಬತ್ತ್ ಅಕ್ಲೆಗ್ ಅವಸರಟ್ ಪೋಪೆರ್ ಆತ್ ವರ್ದನಗ ಎಂಕ್ಲು ಪೋಪ ಬೋಡಿ ದೆತೊನದೆ ಪೋಪುನಕ್ಲೆ ಬೇತೆ ಜನ ಉಲ್ಲೆರ್ ಕೆಲವೆರ್ ಒಂಜಿ ಎಡ್ಡೆ ವ್ಯಕ್ತಿ ಇಂದನಗ ಎಂಕ್ಲು ಪೋಪ ಅಂದ್ ಇಲ್ಲದಕ್ಲ ಪನ್ನಗ ಆ ಅಂದೆ ಪ್ರಸಾದ ಪತೊಂದು ಬುಲಿಯೆತ್ ಪೋಪೆರ್ ದೈವದ ಒಂಜಿ ತೂಪುನ ಅತ್ತ್ಂಡ ದೈವ ದರ್ಶನ ತೂವಂದೆಲ ಪೋಪೆರ್ ಆಂಡ ದೈವ ನುಡಿ ಎಂಚ ಉಂಡು ಪಂಡ ರಾತ್ರೆದ ನಿದ್ರೆನ್ ಬುಡ್ದು ಪಗೆಲ್ದ ಕಾಯ ಕಷ್ಟನ್ ದೆತ್ತೊಂದು ಎನ್ನ ಚಾಕಿರಿನ್ ತೂದು ಈ ಪೋಪ ಎನ್ನ ಬೂಲ್ಯ ಪತೊಂದು ಪೋಪ ನಿನ್ನ ಕಣ್ಣಡ್ ತೂಯಿನಂಚಿನ ಪಾಪದ ದಾಲ ಕರ್ಮದ ದೋಷಲು ಇತ್ತುಂಡ ನಿನ್ನ ಕಣ್ಣು ತೂಯಿನಂಚಿನ ಪಾಪ ಇತ್ತುಂಡ ಐನ್ ಮಾತ ಪರಿಹಾರ ಮಲ್ಪೆ ದಾಯೆ ಪಂಡ ರಾತ್ರೆದ ನಿದ್ರೆಡ್ ಉಂತುದು ನಿದ್ರೆ ಕಜ್ಜೆರ್ದ್ ಉಂತುದು ದೈವದ ನರ್ತನ ತೂದು ಪೋಂಡ ಆಯನ ಕಣ್ಣಡ್ ದಾಲ ತೂಯಿನಂಚಿನ ಪಾಪ ಇತ್ತುಂಡ ಆ ಪಾಪದ ಫಲ ಅವು ಎರಗದಿತ್ತುಂಡ ದೈವ ಐನ್ ಪರಿಹಾರ ಮಲ್ಪೊಡು ಆಯನ್ ಪನ್ಪುನ ಒಂಜಿ ನುಡಿ ಉಂಡು ಆ ದೈವ ಪರಿಹಾರ ಮಲ್ಪೊಡು ಪನ್ಪುನ ಉದ್ದೇಶ ಇತ್ತುಂಡ ರಾತ್ರೆ ಒಂತೆ ಪೊರ್ತಾನ ತೂದು ಆ ದೈವದ ಒಂಜಿ ಬೂಲ್ಯ ಪತ್ತುನಡೆ ಮಟ ಬೂಲ್ಯ ಪತ್ತೊಂದು ಪೋಲಿ ಎಂಕಲ್ನ ಈ ಪೆರಾಜೆ ಗ್ರಾಮ ಈ ಮೊಗೇರ್ನಾಡ ಸಾರಸಿಮೀರು ಮೂಲು ದೈವೆಂಚಿನಂದ್ ಗೊತ್ತುಜ್ಜಿಂದಾಂಡ್ಲ ಬೂಲ್ಯ ಬತ್ತಂದೆ ಪೋಪುನ ಜನ ಕುಲಿಜೆರ್ ಬತ್ತಿನ ದುಕ್ಕ ದಾಯೆ ಪಂಡ ಎಂಕಲ ಇಂಚಿ ಪಂಜಿ ಮುಲ್ಪ ಒಂಜಿ ಪೊಸ ಬತ್ತಂದ ಎಂಕಲ ಗ್ರಾಮಡ್ ಈ ಪೊಸ ಬತ್ತಂದು ಇಜ್ಜಿ ಕೊಂಗನಡ ಸತ್ಯ ಪೊಸ ಬತ್ತಂಜಿ ಬಡಕೈ ಮತ್ತೊಂಡು ಅವು ಒಂಜಿ ಕಿಡಾಂಡ್ ಈ ದೈವ ಎಂಚಿನಂದ್ ಏರೆಗ್ಲ ಗೊತ್ತುಜ್ಜಿ ನೇಮ ಕೊರ್ಪುನಕಲೆಗ್ ಅವು ಅಕಲ್ನ ಅಲಿಯಕಟ್ಟ ಪ್ರಕಾರ ಅಂಚಿ ಬತ್ತನವು ಪೊದ್ದೇರ ಕುಟುಂಬಡ್ ಬತ್ತನವು ಪೊದ್ದೇರ ಬೆರಿ ಬತ್ತೊಂದು ಬತ್ತನ ಪಂಡ ಐಕ್ ದೈವ ನೇಮ ಆವೊಡು ಅಂದ್ ನೇಮ ನೇಮ ಆದರ ಮಾತ ಕೂಡ್ದಿತ್ತೆರ್ ಸುರುಟು ಪೊಸ ಬತ್ತು ಈ ಭೂತಂಚಿನಂದ್ ಏರೆಲೆ ಗೊತ್ತುಜ್ಜಿ ಆಂಡ ಬೂಲ್ಯ ಬತ್ತಂದೆ ಒಂಜಿಲ ಗೊತ್ತುಜೆರ್ ಮಾತೆರ್ಲ ಬತ್ತ್ ಸ್ವಾಮಿ ಅಪ್ಪೆ ಸ್ವಾಮಿ ಅಪ್ಪೆ ಅಂದ್ ಪಂಡ್ದ್ ಬೂಲ್ಯ ಬತ್ತೊಂದು ಬೂಲ್ಯ ಬತ್ತಂದೆ ಒಂಜಿ ನರಮನೆ ಆದಿತ್ತಿಜ್ಜೆರ್ ಮಾತ ದೈವದಲ ಅಂಚನೆ ಬೂಲ್ಯ ಬತ್ತಂದೆ ಪೋಪುಜೆರ್ ಎಂಕಲ್ನ ಊರುಡು ಬೂಲ್ಯ ಬತ್ತೊಂದು ಪೋಪುನೆ ಬತ್ತೊಂದು ಸುರುತ ಒಂಜಿ ದೈವದ ಬೂಲ್ಯ ಬತ್ತೊಂದು ಪೋವೊಡು ಅವು ದೈವದ ನುಡಿ ಎಂಚಿನ ಪಂಡ ಆ ಮಾನವ ನರಮನಿಗ್ ಪೋಪುನಲ್ಪ ಬರ್ಪುನಲ್ಪ ಅವೇತೋ ಕಣ್ಣುಗು ಬೋಡಾಪುನಲ ತೂಪುನು ಬೊರ್ಚಂದಲ ತೂಪುಂಡು ಈ ಕಾಯ ವಾಚ ಮನಸ್ಸು ಅಂದ್ ಮಾತ ಸರಿ ದೀವನೇರ ನರಮನಿಡದು ಅಸಾಧ್ಯ ಅವು ತ್ರೇತಯುಗಟು ಶ್ರೀರಾಮೆಗೆ ಬೊಕ ದ್ವಾಪರಡು ಶ್ರೀಕೃಷ್ಣಗೆ ಅಕ್ಲೆ ಮಾತ್ರ ಇಂದ್ರಿಯನ್ ಪೂರ ನಿಗ್ರಹಿಸಾಯೆರೆ ಸಾಧ್ಯ ನಮ್ಮ ಸಾಮಾನ್ಯ ಜನಾಂಗವು ಸಾಧ್ಯ ಇಜ್ಜಿಂದ್ ತೋಜುಂಡು ನಿಗ್ರಹಿಸಾಯೆರೆ ಅಂಚ ಅಕ್ಲೆಗ್ ಮಾತ್ರ ಸಾಧ್ಯ ಇತ್ತಿನೆಡ್ದಾವರ ನಮ್ಮ ಅಂಚಿನಕ್ಲೆಗ್ ಸಾಧ್ಯ ಇಜ್ಜಂದಿನೆಡ್ದಾವರ ಈ ನಮ್ಮ ಕಣ್ಣುಗ್ ತೋಜಿನೆಟ್ ನಮ್ಮ ಮನಸ್ಸು ಏತ ಬದಲಾವಣೆ ಆಯೆರೆ ಸಾಧ್ಯ ಉಂಡು ಇಂಚಿತ್ತಿನ ಈ ಪಾಪದ ಫಲ ನಮ್ಮ ಶರೀರಡ್ ಪೋರ್ದಿತ್ತುಂಡ ಈ ಪವಿತ್ರ ತುಳುನಾಡ್ ದೈವದ ಗಂಧ ಪುಲ್ಯ ಪತೊಂದು ಪೋಂಡ ಪರಿಹಾರ ಮಲ್ಪೆ ಅಂದ್ ನುಡಿ ಕೊರ್ನಗ ದೇವೆರ್ಲ ದೈವರ್ಲ ಅಕ್ಲೆ ಅನುಗ್ರಹ ಮಲ್ಪೆರ್ ಅಂಚ ನಮ್ಮ ಈ ಪವಿತ್ರ ತುಳುನಾಡ್ ದೈವಾರಾಧನೆದ ಬೂಲ್ಯ ಪತೊಂದು ಪೋಪುನ ಮುಟ್ಟಗ್ ದೈವನೊಂಜಿ ಭಕ್ತಿ ಭಯ ಭಕ್ತಿ ನಮ್ಮನಲ್ಪ ಪೂರ್ಣ ದೈವಾನುಗ್ರಹ ಮಾತೆರ್ಲ ತಿಕ್ಕಾಡ್ ಪಂದ್ ಎನ್ನೊಂಜಿ ಆಶಯ. ನಮ್ಮ ಒಂದು ಈ ಗಗ್ಗರ ಈ ಪೇಜಿದ ಬಗ್ಗೆ ಅಕ್ಲು ಎಡ್ಡೆ ಆಲೋಚನೆ ಮಲ್ತೀರ್. ಬೊಕ್ಕ ಒವ್ವೇ ಒಂಜಿ ಎಂಕ್ಲು ಈ ಫೇಸ್ಬುಕ್ ಪಾಡೊಂದಿತ್ತುಂಡ ಐಕ್ ಸರಿಯಾಯಿನ ಆಲೋಚನೆ ಮಲ್ತೆ ಪಾವೊಡು. ಐಟ್ ದಾಲ ಕೊರತೆ ಬರ್ರೆ ಬಲ್ಲಿಂದ್ ಬಾರಿ ಆಲೋಚನೆ ಮಲ್ತುದು ಐತ ಬಗ್ಗೆನ್ ಫೇಸ್ಬುಕ್ ಪಾಡೊಂದುಲ್ಲೆರ್. ಅಂಚದವರ ಯಾನ್ಲ ಎಂಕ್ ತಿಳುವಳಿಕೆ ಉಂಡಂದತ್ತು, ಆಂಡ ಎನ್ನ ಒಂಜಿ ತಿಳುವಳಿಕೆದ ಪ್ರಕಾರ ಪಂಡೆ. ಐಟ್ ದಾಯ್ತಾನ ವ್ಯತ್ಯಾಸ ಇತ್ತುಂಡ ಎಂಕ್ ಈ ತುಳುನಾಡ್ ಜನಕುಲು ಮಾಪ್ ಮಲ್ತುದು ತಪ್ಪು ಇತ್ತನ ತಿದ್ದೊನ್ನೆ, ಒಪ್ಪು ಇತ್ತನ ಒಪ್ಪಿಗೆ ಕೊರ್ಲಿ. ಬೊಕ್ಕ ಈ ಗಗ್ಗರ ಪೇಜಿಗ್ ನಿಕುಲು ಮಾನ್ಯತೆನ್ ಕೊರೊಂದು ನನ ಮಿತ್ತ್ ಈ ಶುಭ ಕಾರ್ಯ ದೈವಾರಾಧನದ ಕಾರ್ಯಗ್ ನಿಕುಲು ಮಾತ ಪ್ರೋತ್ಸಾಹ ಮಲ್ಪುಲೆ ಪಂಡುದು ಎನ್ನ ಪಾತ್ರ.